ಶುಭ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಮುಖಾಂತರ ಉಮೇಶ್ ಶೆಟ್ಟಿ ಪೇಟಮನೆ ಕೊಡಗಿದ್ರಿ ಅಂಚನೆ ಧನರಾಜ್ ಶೆಟ್ಟಿ ಕೊಡಗಿದ್ರಿ ನಿರ್ಮಾಪಕರಾದ ವಿಜಯ್ ಸಿನಿಮಾನ ನಿಕಲ ಮಾತನಲ್ಲ ತುಂಬದಕ್ಕೆ ತಂದು ಪ್ರಯತ್ನ ನಡೆಸಿಲ್ಲ ತುಳು ಸಿನಿಮಾ ರಂಗದ ಬಹುತೇಕ ಮಾತ ದಿಗ್ಗಜ ಕಲಾವಿದರು ಬಣ್ಣ ಪಾರ್ದುಪ್ಪನ ಅನ್ಸುತ್ತಿನ ಒಂಜೆಟ್ಟೆ ಕಥಾ ಹಂದರ ಅಂಚೆ ಒಂಜೆಟ್ಟೆ ಸಂತೋಷಪ್ಪನ ಅನ್ಸುತ್ತಿನ ಸಿನಿಮಾದದ್ದು ಸಿನಿಮಾದ ಪುದರ್ನ ನಿಕಲ ಮಾತನ ತುಂಬದಕ್ಕೆ ದೀಪನ ಅನ್ಸುತ್ತಿನ ಪ್ರಯತ್ನ ನಮ್ಮ ಇನ್ನಿತ ದಿನ ಈ ಕಾರ್ಯಕ್ರಮ ಮಂತದಲ್ಲ ವೇದಿಕೆಗೆ ಆದರಣೀಯ ಮಾತಾ ಹಿರಿಯರ ಮಕ್ಕಳ ಜೊತೆ ಆದಂತಂದು ದೀಪ ಪ್ರಜ್ವಲನೆ ಮುಖಾಂತರ ತುಳು ಸಿನಿಮಾ ರಂಗದ ನಮ್ಮ ಒಂಜಿ ತುಳು ಸಿನಿಮಾದ ಟೈಟಲ್ ಟೀಸರ್ ಬಿಡುಗಡೆದ ಒಂಜಿ ಅರ್ಥಪೂರ್ಣ ವೇದಿಕೆ ಥಿಯೇಟರ್ದಲ್ಲೇ ನಮ್ಮ ಮಾತೆಲ್ಲ ಜೊತೆ ಆತ ಒಂದು ಟೈಟಲ್ ಟೀಸರ್ ಆತ್ ಗ್ಲಿಮ್ಸ್ ಎಂದು ಪಂಡ ಒಂಜಿ ಸಿನಿಮಾದ ತುಣುಕು ಈ ತುಣುಕುನು ತುಯ್ಕೊಡ್ಲೆ ನಿಕ್ಲಿಗೆ ಕ್ವಾಲಿಟಿ ತಯಾರಾತನ ಪನ್ಪುನೇನ ನಿಖಲು ಒಂಜಿ ಎನ್ನರೆಗೆ ಸಾಧ್ಯ ಆದುಂಡು ಅಂಚಾದ ವೆಂಚ ಉಂಡು ಪನ್ಪುನೇನ ತೂಪಿನ ಚಿತ್ತನ ಒಂಜಿ ಸಮಯ ಕೊರ್ತುಕು ನಮ್ಮ ಮಾತೆಲ್ಲ ಬೈದ ಅಂಚ ನಮ್ಮ ತುಳು ಚಿತ್ರರಂಗದ ಒಂಜಿ ಹೊಸ ಉದಯೋನ್ಮುಖ ಕಲಾವಿದನ ಪರಿಚಯ ನಿಕ್ಲೆ ಮಾತೆರೆಗಳ ಮಂಟುಂದುಲ್ಲ ಏರು ಈ ಸಿನಿಮಾದ ನಾಯಕ ನಟ ಎಂದು ಕೇಂಡ ಶೋಧನ್ ಶೆಟ್ಟಿ ಪನ್ಪುನ ಪಲ್ಲಗಂಟದೊಂಜಿ ಸ್ಫುರದ್ರೂಪಿ ಜವಣೆ ಸಿನಿಮಾ ರಂಗದ ಪಾದಾರ್ಪಣೆ ಬಂದೊಂದುಲ್ಲೆ ಈಗ ಮಾತಿನ ಒಂದು ಜೋರೈನ ಚಿಕ್ಕನ ಕೈ ತಾಡಿದೊಟ್ಟಿಗೆ ನಾನು ವೇದಿಕೆಗೆ ಆತ್ಮೀಯವಾಗಿ ಸ್ವಾಗತ ಮಾಡ್ಕೊಂಡಲ್ಲ ಶೋಧನ್ ಶೆಟ್ಟಿ ಒಂದು ಆಶಯ ಇರ್ತದೆ ದೇಶ ಕಾಪನ ಚಿತ್ತಿನ ವೀರ ಯೋಧಗೆ ನಮ್ಮನ್ನ ಏಪಲ್ ಹೋಗ್ಕೊಡು ಇಲ್ಲಿ ಅಂಚಿನ ಬದುಕು ತನ್ನ ಸರ್ವಸ್ವವನ್ನು ಬಡಿದು ದೇಶ ಕಾಪನ ಚಿತ್ತಿನ ವೀರ ಯೋಧರಿಗೆ ಅಂಚಾದ ಇನ್ ಸ್ವಲ್ಪ ಪೆಹಲ್ಗಾಮ್ ಆದಪ್ಪು ಬೆದಬೇತ ನಮ್ಮ ಜವಗಡಲು ನಮ್ಮ ತುಯ್ಯ ಅಂಚಿನ ಏರ್ ಕ್ರಾಶ್ ಆದಪ್ಪು ಇಟ್ಟು ಕರೆದು ಪೋಯಿನ ಮಾತೆರೆಗಳ ಒಂದು ಸದ್ಗತಿ ಅವಡು ಮನ್ಪನ ಆಶಯದ ಒಟ್ಟಿಗೆ ಮಾತೆಲ್ಲ ಹೊರಲಾಕದುತ್ತದು ಒಂಜಿ 30 ಸೆಕೆಂಡ್ ಆತ ಒಂಜಿ ಗೌರವದ ನಮ್ಮನ್ನ ಸಲ್ಲಿಕೆ ಮಾಡ್ಕೊಡೋ ಅನ್ಪನ ಆಶಯ ದುಗುದಿಲ್ಲ ಎರಡು ಮಕ್ಕಳ ಸ್ವಾಗತನ ಸಲ್ಲಿಕೆ ಮಾಡ್ಕೊಂಡು ವೇದಿಕೆ ಡಪ್ಪನ ಗಣ್ಯರ ಪರವಾದ ನಮ್ಮೊಟ್ಟಿಗೆ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬೈಲ್ ತುಳು ಸಿನಿಮಾ ರಂಗದ ಒಂದು ಹಿರಿಯ ನಿರ್ದೇಶಕರು ನಿರ್ಮಾಪಕರು ಅಂಚನೆ ತುಳು ರಂಗಭೂಮಿಡ್ಲ ಒಂಜಾತ ಕ್ರಾಂತಿ ಮಾಡ್ತಾನ ಅನ್ಸುತ್ತಿನ ಅದ್ಭುತ ಕಲಾವಿದ ಶುಭ ಶೆಟ್ಟಿ ಪ್ರೊಡಕ್ಷನ್ ತುಣುಕು ತುಯ್ಯೈತೆ ಬಟ್ ತುಳು ಚಿತ್ರರಂಗ ತಾಂತ್ರಿಕವಾದ ಎತ್ತು ವೇಗವನ್ನು ತೊಂದು ಎತ್ತು ಅಭಿವೃದ್ಧಿ ಆತನ ಮಾಡ್ಕೊಂಡು ಒಂಜಿ ಎಲ್ಲಿಯ ಬಿಟ್ಟು ನಗನೆ ನಮಗೆ ಗೊತ್ತಾಗನು ಒಂದು ಬೋರ್ಡ್ ಇತ್ತಂದ್ರೆ ಚಿತ್ರರಂಗ ಸುಮಾರು 25-30 ವರ್ಷದ ದುಂಬು ನಮ್ಮ ತುಳು ಸಿನಿಮಾ ಏಪ ಬರ್ಕೊಂಡು ಕಾತೋಗಿತ್ತ ವರ್ಷಗೊಂಜಿ 2 ವರ್ಷಗೊಂಜಿ 5 ವರ್ಷಗೊಂಜಿ ಇಂಚ ಸಿನಿಮಾಗಳು ಬರೋದಿತ್ತಂತೆ ಅಂಡ್ ಇನಿದಾನ ತಿಳ್ಕೊಂಡ ಈ ಪರ್ವಕಾಲ ಬರ್ಬಿನ ವರ್ಷ ಮೊದಲ ನಮಗೆ ಬಡ್ತಿನಾಥ ಸಿನಿಮಾ ತಿಂಗಳಿಗೊಂದು ಸಿನಿಮಾಗಳು ತಯಾರಾದ ರೆಡಿ ಉಂಟುಗಳು ಒಂದು ನಮಗೆ ಮಾತ್ರ ಖುಷಿತ ವಿಷಯ ಈ ಸಾಲಿಗೆ ತುಳು ಚಿತ್ರರಂಗದ ಮೈಲುಗಲ್ಲು ಈ ಸಿನಿಮಾ ಅವಡು ಶೋಧನ್ ಶೆಟ್ಟಿ ಒಂಜಿ ಭರವಸೆ ಮೂಡೋ ಮಂಚಿನ ನಟೆ ಅನ್ನ ಇಲ್ಲದ ಕುಲು ಅನ್ನ ಸ್ನೇಹಿತರು ಬಂಧು ಮಿತ್ರರು ಪೂರೆಲ್ಲ ಸೇರಿದಿನ ತೂನಾಗ ಖಂಡಿತವಾದ ಈ ಚಿತ್ರದ ಯಶಸ್ಸಿಗೆ ಮಲ್ಲ ಬಲ ಕೊರ್ಕೊಂಡು ಬಂದು ಇಷ್ಟಪಡ ಸಿನಿಮಾ ಯಶಸ್ಸಾವುದು ಚಿತ್ರದ ಪೂರ ಕಲಾವಿದರು ತಂತ್ರಜ್ಞರಿಗೆ ಅಭಿನಂದನೆ ಸಂದವಲ್ಲ ಹೆಸರು ಮೋಸ್ಟ್ ಪ್ರಾಬಬ್ಲಿ ಉದಾಹರಣೆಗೆ ನಮ್ಮ ಶೋಧನ್ ಶೆಟ್ಟಿ ಎಲ್ಲೋ ದುಬೈಲಿ ವೃತ್ತಿ ಮಾಡ್ಕೊಂಡಿದ್ರು ಸಿನಿಮಾ ಮಾಡಬೇಕು ಅನ್ನೋ ಅಪೇಕ್ಷೆಯಿಂದ ತಂದೆಯವರ ಹತ್ರ ದುಡ್ಡು ಹಾಕಿಸ್ಕೊಂಡು ಒಂದು ಸಿನಿಮಾ ಮಾಡ್ತಾ ಇದ್ದಾರೆ. ಈಗ ತಾನೇ ಹೇಳಿದರು ನಿಶ್ಚಿತ್ ನೆಕ್ಸ್ಟ್ ವಿಜಯ್ ದೇವರಕೊಂಡ ಅಂತ. ಸಂದೀಪ್ ರೆಡ್ಡಿ ಅಂತ ನನ್ನ ಗೆಳೆಯ ಒಂದು ಸಿನಿಮಾ ಮಾಡಿದ, ದುಡ್ಡು ಹಾಕೋರು ಯಾರೂ ಸಿಕ್ಕಿಲ್ಲ ಅವ್ರಿಗೆ. ಅವ್ರ ತಂದೆಯವ್ರ ಹತ್ರ ಇದ್ದ ಜಾಗಗಳನ್ನು ಮಾರಿ 9 ಕೋಟಿ ಏನೋ ಒಂದು ಸಿನಿಮಾ ಅರ್ಜುನ್ ರೆಡ್ಡಿ ಅಂತ ಸಿನಿಮಾ ಮಾಡಿದ್ರು. ಆ ಸಿನಿಮಾ ಸಿಕ್ಕಾಪಟ್ಟೆ ದುಡ್ಡು ಮಾಡಿದ್ರು. ಮತ್ತೆ ಹಾಗೇನೆ ನಮ್ಮ ಇವರು ಯಾರು ಶೋಧನ್ ಶೆಟ್ರು ತಂದೆಯವರ ಹತ್ರ ದುಡ್ಡು ಹಾಕಿಸಿದ್ದಾರೆ. ಆ ದುಡ್ಡು 100 ಪಟ್ಟಾಗಿ ಬರಲಿ, ಶೋಧನ್ ಮುಂದಿನ ನಮ್ಮ ಪೀಳಿಗೆಗೆ ಒಂದು ಹಸಿಕಾಸ ಆಗಲಿ ಅಂತ ಹೇಳ್ತಾ ಶುಭ ಹಾರೈಸ್ತಾ ನನ್ನ 2 ಮಾತುಗಳನ್ನು ಈ ಚಿತ್ರಗಳು ಸಬ್ಇನ್ಸ್ಪೆಕ್ಟರ್ನ ಪಾತ್ರ ಮಂತ್ರದಲ್ಲಿದೆ ಅಂಚ ಹೆಂಗೆಲ್ಲ ಪಡೆದಿದ್ದ ಗೆಲ್ಲತಿನ ನಾನಾದ್ರು ತೆರೆದು ಬರ್ತಾರೆ. ಉಮೇಶ್ ಶೆಟ್ಟಿಲ್ಲ, ಶೋಧನ್ ಶೆಟ್ಟಿಲ್ಲ ಪ್ರಯತ್ನ ಈ ಪೂರ್ಣ ನಮ್ಮ ಸಹಕಾರ ಕೊರಕ ಅಂಜನೆ ತುಳು ಭಾಷೆ ಎಡಮನೆ ಪ್ರತಿಯೊಂದು ಛೇದನ ಚಿಕ್ಕನ ಪ್ರಯತ್ನ ಅವರು ಈ ಮುಖಾಂತರ ತುಳು ನಾನಾದ್ರು ಗಟ್ಟಿ ಉಂಡು ನಂಗೆ ಊರ ಈ ಸಂದೇಶ ಒಂದು ಅಂಚೆ ಈ ಚಿತ್ರ ತಂಡಗೂ ಯಶಸ್ವಿನ ಕೋರೋದು ಚಿತ್ರ ನಾನಾದ್ರು ಬೆಳಗ್ಗೆ ಒಂದು ಕಂಡು ಬಂದು ಮುಗಿದ ಶೆಟ್ಟಿ ಪ್ರೊಡಕ್ಷನ್ ತಯಾರಾದ ಈ ಸಿನಿಮಾ ಯಶಸ್ವಿ ಅವಡು
ಅಂಚನೆ ಶೋಧನ್ ಶೆಟ್ಟಿ ತಂಡದಗಳಿಗೆ ಈ ಸಿನಿಮಾ ಯಶಸ್ವಿ ಅವರನ್ನು ಶುಭ ಹಾರೈಸದೆ ಎಲ್ಲರನ್ನು ಪಾತ್ರವಂತಾರೆ. ವೇದಿಕೆಡುತ್ತಿನ ಮಾತಾ ಹಿರಿಯರಿಗೆ ನಮಸ್ಕಾರ. ಅಂಜನೆ ಇನ್ನಿತ ಕಾರ್ಯಕ್ರಮ ಬೈದಿನ ಮಾತೆರೆಗಳ ನಿಖಿಲಿಗೆ ಸ್ವಾಗತ ಮತ್ತೊಂದು ಇನಿ ಶೋಧನ್ ಶೆಟ್ಟಿನ ಒಂಜಿ ನಾಯಕತ್ವಡು ಇನಿ ಒಂಜಿ ಎಡ್ಡೆ ಸಿನಿಮಾ ನಮಗೆ ಬರೋದುಂಡು. ವಿಶೇಷವಾದ ಮಾತಾ ಕಲಾವಿದರೇ ಇಪ್ಪನು ಪಡುಬಿದ್ರದ ಉಮೇಶನ್ನೇ ಒಂದೊಂಜಿ ನಿರ್ಮಾಪಕರ ಮತ್ತೊಂದುಲ್ಲೇರು ಮೇಲ್ಪನ್ಲಕ ನಮ್ಮ ಸಂತೋಷನ್ನೇ ಎಟ್ಟೊಂಜಿ ಎಸ್ಐನ ಪಾತ್ರ ಮತ್ತೊಂದು ಪಲ್ಲವಿದ ಅಂಜನೆ ಪಡುಬಿದ್ರದ ಮೇರೆ ಗುರುವಣ್ಣಲೊಂಜಿ ಬ್ಯಾಂಗ್ಳೂರ್ದು ಪಡುಬಿದ್ರದ ಊರ್ದಾರ ಆರ್ಲ ಒಂಜಿಲ ಆರ್ಲವರಿಗೆ ಕಲಾವಿದೆ ಅಂಚೆ ಈ ಸಿನಿಮಾಲ ಯಶಸ್ವಿ ಅವರು ಬಂದೊಂದಿಲ್ಲ ಯಾನೊಂಜಿ ನೆಡೊಂಜಿ ಇಲ್ಲಿಯ ಪಾತ್ರ ಬಂದೆ ಅವಕಾಶಗಳು ಉಮೇಶನ್ನ ಬಗ್ಗೆ ಟೀಮಿಗೆ ಯಾರು ತರತಕ್ಕ ಒಂದಿಲ್ಲ ಮಾತರಿಗಳು ನಮಸ್ಕಾರ. ನಮಸ್ಕಾರ. ವಿಶೇಷವಾದ ಈ ಸೇರ್ದಿನ ಸಾಲ ಇದ್ದು ಸಿನಿಮಾ ತೂಪಿನಾಗಲ್ಲ ಸಾಲ ಉದ್ದ ಅಂತ ಭಾರಿ ಖುಷಿ ಆಗುತ್ತೆ. ಸೇರಿದಾಗ ಮಸ್ತ್ ಪಾತ್ರ ಇರ್ತಲ್ಲ ಸಿನಿಮಾ ತೂಪಿನಾಗಲ್ಲ ಸಾಲ ಉದ್ದ ಅದು ನಮ್ಮ ಉಮೇಶ್ ಅಣ್ಣಿ ಆರ್ನ ನಿರ್ಮಾಣದ ಮೂಲಕ ಆರ್ನ ಮಗನ ಹೀರೋ ಮಂತದ್ದು ಸಿನಿಮಾ ಮಂತದ್ದು ಆ ಸಿನಿಮಾ ಮಸ್ತ್ ಯಶಸ್ವಿ ಆಡು ಎಂಕುಲು ಊರ್ದ ಆರ್ನ ಆತ್ಮೀಯರು ಅಂಚನೆ ಕೆಲವು ಕಲಾವಿದರೆಲ್ಲ ಬತ್ತು ಸೇರ್ತು ಮೂರರಿಗೆ ಶುಭಾಶಯ ಕೊಡ್ತಾ ನಿಗುಲು ಮಾತೆಲ್ಲ 100 ಪಾಲು ಜನ ಪನ್ನ ಇನ್ನಿ ಸೇರ್ತಿನ 100 ಪಾಲು ಜನಕ್ಕೂ ಸಿನಿಮಾಗೂ ಬರ್ತದೆ ಸಿನಿಮಾ ನೆಟ್ಟೆ ಗೆನ್ನಾಡ್ಕೊಂಡು ಇನ್ನು ಶುಭ ಶೆಟ್ಟಿ ಪ್ರೊಡಕ್ಷನ್ ಶೋಧನ್ ಶೆಟ್ಟಿ ನಾಯಕತ್ವಡಿ ಟೈಟಲ್ ರಿಲೀಸ್ ಬರ್ತದೆ ನಾವು ಮಾತೆಲ್ಲ 3 ಮಾತ್ರ ಸ್ಯಾಂಡಲ್ವುಡ್ ಮಿಂಚೋಡು ಏನೊಂದಿಲ್ಲ ಇಲ್ಲ ಮಾತೆಲ್ಲ ಆಶೀರ್ವಾದ ಈ ಫಿಲ್ಮದ ತುಪ್ಪಾಡು ಮಾತೆಲ್ಲ ಫಿಲ್ಮ್ ರಿಲೀಸ್ ಅನ್ನಲ್ಲಿ ಇಂಚನೆ ಜನ ಸೇರಿದೆ ನಾನು 100 ಡೇಸ್ ಬೈಕ್ನಲ್ಲಿ ಸಪೋರ್ಟ್ ಮಾಡ್ಕೊಳ್ಳಿ ತುಳು ಫಿಲ್ಮ್ ಸಪೋರ್ಟ್ ಮಾಡ್ಕೊಳ್ಳಿ ಮಾತೆಲ್ಲ ಏನೊಂದಿಲ್ಲ. ವಿಜಯ ಕಾಲೇಜಿನಲ್ಲಿ 3 ವರ್ಷ B.Com ವಿದ್ಯಾರ್ಥಿಯಾಗಿ ಪ್ರಥಮವಾಗಿ ಒಂದು ಸಿನಿಮಾವನ್ನು ಮಾಡ್ತಾ ಇದ್ದಾರೆ. ವಿಜಯ ಕಾಲೇಜಿನೆಲ್ಲ ಸಮಸ್ತ ಮ್ಯಾನೇಜ್ಮೆಂಟ್ ಹಾಗೂ ಪ್ರಾಧ್ಯಾಪಕರ ಪರವಾಗಿ ಸೋದರಿಗೆ ಅಭಿನಂದನೆ ಹೇಳ್ತೇನೆ. ಈ ಚಿತ್ರ ತುಂಬ ಯಶಸ್ವಿಯಾಗಿ ಓಡಲಿ ಅತ್ಯುತ್ತಮವಾಗಿ ಓಡಿ ಬರಲಿ ಅಂತ ಹಾರೈಸಿದ್ದೇನೆ. ಎಂಗ್ಲ ಧರ್ಮದಯೋಡು ಎಂಗ್ಲ ಫ್ರಂಟ್ ಲೈನ್ ಇತ್ತಿನ ವಿಜಯನ್ನೇ ಮೂಲ ವಿಜಯನ್ನೇ ಇಂಕ್ಲೋಡು ಫ್ರಂಟ್ ಲೈನ್ ಉಳ್ಳೇರು ಅಂಚೆ ಅದು ಶೋಧನದಾಲ ಪೋಡಿ ಹೊಡ್ಸಿ ಹಿರಿಯ ಒಂಜಿ ನಿರ್ದೇಶಕರನ್ನ ಹಿರಿಯ ಕಲಾವಿದರನ್ನ ಸಪೋರ್ಟ್ ಎಂಕ್ಲು ಒಂಜಿ ಹೊಸ ಟೀಮು ಧರ್ಮದಯೋಡು ಎಂಗ್ಲ ತುಂಬತ್ತ ಅಂಚನೆ ಶೋಧನ್ ಆಲ್ ದಿ ಬೆಸ್ಟ್ ವಿಜಯನ್ನೇ ಉಳ್ಳೇರು. ಥ್ಯಾಂಕ್ ಯು. ನಮಸ್ತೆ ಮಾತರಿಗಳ ಎಲ್ಲ ಈ ಸಿನಿಮಾದಲ್ಲಿ ಇಲ್ಲಿ ಪಾತ್ರ ಮಾಡ್ತದಿಲ್ಲ ಈ ಸಿನಿಮಾ ನನಗೆ ಮಾತ್ರ ಸೇರಿ ಗಂಧದ ಪಡೆದು ನಾನು ನಿಖಿಲ ತರಟಗಾರಿಕೆ ನಮ್ಮಲ್ಲಿ ಆತೆ. ಥ್ಯಾಂಕ್ ಯು. ಶೋಧನೊಟ್ಟಿಗೆ ಈ ಮೂವಿದೊಟ್ಟಿಗೆ ಟ್ರಾವೆಲ್ ಮಾಡಿದೆ ಫಸ್ಟ್ ಪ್ಲಾನಿಂಗ್ ಹಿಡಿದೆ ಬರೋದಿರ್ತೇನೆ ಅಂತ ಬಗ್ಗೆ ಮರಣಿ ಪೋಸ್ಟರ್ ರಿಲೀಸ್ ಆನಾಗ 6 ಮರಣಿ ಮೀಟಿಂಗ್ ಹಿಡು ಪಂತಿನಲ್ಲ ಈ ಪೋಸ್ಟರ್ಗಳ ಸಂಬಂಧ ನಿಂಚಿ ಬೇದನೆ ಇರ್ತದೆ ಡಿಫ್ರೆಂಟ್ ಇರ್ತದೆ ಯುನೀಕ್ ಇರ್ತದೆ ಹೆಂಗೆ ಸರ್ಪ್ರೈಸ್ ಆಂಡ್ ಅಂತ ಅದು ಮರಣಿ ಅನ್ನಡ ಒಂಜಿ 1 hour ಫುಲ್ ಒಂಜಿ ವಿಷಯ ಬಂತೇವೆ ಪೋಸ್ಟರ್ ಬೇತೇನೆ ಅಂಚೆ ಇನಿ ಬಂದೇರು ಅವು ಸಸ್ಪೆನ್ಸ್ಗೆ ಕ್ಯೂರಿಯಾಸಿಟಿ ಬಿಲ್ಡ್ ಮಾಡ್ತಾರೆ ಅಂಚಪುರ ಬಂದೇರು ನಾನು ವೆರಿ ಎಕ್ಸೈಟೆಡ್ ತುಗಿಯಾರೆ ಪ್ರಾಡಕ್ಟ್ ಐಟೆ ಬೈದನ್ನ ಬಂತೇರು ಮಾತೆಲ್ಲ ಟೀಮ್ ಕೂಡ ಅಂಚನೆ ರಕ್ಷಿತನ ಬ್ಲಾಗ್ ಎಲ್ಲ ಬರುತ್ತೆ ಕೆಲವು ಗ್ಲಿಮ್ಸಸ್ ಸೊ ವೆರಿ ವೆರಿ ಎಕ್ಸೈಟೆಡ್ ಲುಕಿಂಗ್ ಫಾರ್ವರ್ಡ್. ಥ್ಯಾಂಕ್ ಯು. ಇವತ್ತು ಶೋಧನ್ ಅವರ ಬಹಳ ಅದ್ಭುತವಾಗಿರುವಂತಹ ಒಂದು ಸಣ್ಣ ಗ್ಲಿಮ್ಸ್ ಅನ್ನು ನೋಡಿದ್ವಿ. ಮೈಯೆಲ್ಲ ಜುಮ್ ಅಂತ ಅನಿಸ್ತು. ಯಾವುದೋ ಬೇರೆ ಭಾಷೆಯ ಮೂವಿಯನ್ನು ನೋಡ್ತಾ ಇದ್ದೇವೆ ನಮ್ಮ ತುಳುವಿನಲ್ಲಿ ಅಂತ. ಸೊ ಶೋಧನಿಗಿರುವಂತಹ ಶಕ್ತಿ ಏನು ಅಂತ ಇವತ್ತು ಗೊತ್ತಾಗ್ತಾ ಇದೆ. ಒಂದು ಟ್ರೇಲರ್ ರಿಲೀಸ್ಗೆ ಇಷ್ಟು ಜನರನ್ನ ಅವರು ಸೇರಿಸಿದ್ದಾರೆ ಅಂತ ಹೇಳಿದ್ರೆ ಇಡೀ ತುಳುನಾಡನ್ನ ಬೇರೆ ಬೇರೆ ಕಡೆಯಲ್ಲಿರ್ತಕ್ಕಂಥ ತುಳುನಾಡಿನ ಜನರನ್ನ ಸೇರಿಸುವಂತಹ ಶಕ್ತಿ, ಎಲ್ಲರನ್ನ ಶೋಧಿಸುವಂತಹ ಶಕ್ತಿ ಶೋಧನಿಗಿದೆ ಅಂತ ಹೇಳುವಂತದ್ದು ಇವತ್ತು ಗೊತ್ತಾಗಿದೆ. ಖಂಡಿತವಾಗ್ಲೂ ನಾನಂತಕ್ಕಂಥದ್ದು ದೈವಿಕ ಶಕ್ತಿಗಳನ್ನ ಆ ತುಳುನಾಡಿನ ಎಲ್ಲ ದೈವಿಕ ಶಕ್ತಿಗಳು ಶೋಧನ್ ಅವರಿಗೆ ದೊಡ್ಡ ಗೆಲುವನ್ನ ಕೊಡ್ಲಿ. ದೊಡ್ಡ ಗೆಲುವಿನೊಂದಿಗೆ ತುಳು ಇಂಡಸ್ಟ್ರಿ ಇನ್ನಷ್ಟು ಎತ್ತರಕ್ಕೆ ಬೆಳೀಲಿ ಅಂತ ಕೇಳಿಕೊಳ್ತಾ ಇದ್ದೇನೆ. ಅವಕಾಶಕ್ಕಾಗಿ ಧನ್ಯವಾದ. ಥ್ಯಾಂಕ್ ಯು. ಎಲ್ಲರಿಗೂ ನಮಸ್ಕಾರ. ಇಂಥ ಒಂದು ಇವೆಂಟ್ಗೆ ನನಗೆ ಬರಲಿಕ್ಕೆ ಐ ಫೀಲ್ ವೆರಿ ಲಕ್ಕಿ. ಥ್ಯಾಂಕ್ ಯು ಫಾರ್ ದ ಇನ್ವೈಟ್. ಎಲ್ಲರೂ ನಮ್ಮ ಈ ಟೀಸರ್ ಮತ್ತು ಟೈಟಲ್ ಅನೌನ್ಸ್ಮೆಂಟ್ ಈ ಇವೆಂಟ್ಗೆ ಬಂದಿದ್ದೀರಾ. ಸೊ ನಮ್ಮ ಪರವಾಗಿ ಎಲ್ಲರಿಗೂ ಧನ್ಯವಾದಗಳು. ಸೊ ಟೀಸರ್ ನೋಡಿ ಮತ್ತೆ ನಿಮ್ಮ ಅಭಿಪ್ರಾಯ ನಮಗೆ ಬೇಕು. ಸೊ ಪ್ಲೀಸ್ ಎಂಜಾಯ್ ಯುವರ್ ಟೈಮ್. ಥ್ಯಾಂಕ್ ಯು. ನಮಸ್ಕಾರ. ಥ್ಯಾಂಕ್ ಯು ಫಾರ್ ಇನ್ವೈಟಿಂಗ್ ಮೀ ಫಸ್ಟ್ ಆಫ್ ಆಲ್. ಆ್ಯಂಡ್ ಅಕಲ್ ಮಾತ ಪಂದಾಂಡ್ ನನ್ನ ದಾದ ಪನ್ಪಿನಿ ಇದೆಯಾನೆ ಎನ್ನೋದಿಲ್ಲ. ಐ ಆಮ್ ರಿಯಲಿ ಹ್ಯಾಪಿ. ಈತ್ ಜನ ಒಂಜಿ ಟೈಟಲ್ ಟೀಸರ್ ಬೈದೇರು ಇಂಚೆನೆ ಮಾತೆಲ್ಲ ಮೂವಿ ಕ್ಲಬ್ ಅಲ್ಲಿ ಇಂಚೆನೆ ಒಂಜಿ ನಮ್ಮ ತುಳು ಸಿನಿಮಾ ನನಾತ್ ಮಿತ್ ಬೋದು ಪಡ್
and I'm excited for the event as well as the film. So congratulations Shodhan Anna, and inchene mast movies irna barondu paduthu. I pray for you. Thank you. ಅದರಿಂದ ಸುಮ್ಮನೆ ಪಂಪನ ಪೂರ ಮಾತ ಬಂದ ಚಿಂಬಿ ಪೂರ ಮುಗಿತಾ ನಾನು ಅಂದದ ಒಂದು ಯೋಚನೆ ಒಂದೊಂದಲ್ಲ ಮಸ್ತ್ ಶೋಕ ಅದನ್ನು. ಆಲ್ ದಿ ಬೆಸ್ಟ್ ನಮ್ಮ ಶೋಧನ ಟೀಮಿಗೂ ಆತ ಕೊಂಡ್ರೆ ಬರೋದು. ಜೈ. ಥ್ಯಾಂಕ್ ಯು ಮಾತೆರೆಗಳ ಸ್ವಲ್ಪ ಎಲ್ಲರೂ ಕೂಡ ಧನ್ಯವಾದ. ಭಾವಾಂತರಂಗಗಳೇ ಬೇರೆಯ ನಾದವಾಗಿ ಹೊರಹೊಮ್ಮುತ್ತದೆ ಎನ್ನುವುದನ್ನ ಕವಿಯೊಬ್ಬ ಹೇಳ್ತಾನೆ ಅಂತ ಈ ಮಣ್ಣಿನ ಗಂಡು ಕಲೆಯನ್ನ ಈ ಕಾರ್ಯಕ್ರಮಕ್ಕೆ ತರುವ ಮುಖಾಂತರ ತುಳುನಾಡಿನ ಮಣ್ಣಿನ ಗೌರವಕ್ಕೆ ಈ ಚಿತ್ರತಂಡ ಕೊಟ್ಟಂತ ಒಂದು ಅದ್ಭುತವಾದಂತ ಗೌರವ. ಹಾಗಾಗಿ ಇಡೀ ತಂಡಕ್ಕೆ ಒಂದು ಜೋರಾದ ಕೈ ಚಪ್ಪಾಳೆಯನ್ನು ತಾವೆಲ್ಲರೂ ಸಲ್ಲಿಸಬೇಕು. ಹಿಮ್ಮೇಳ ಮತ್ತು ಮುಮ್ಮೇಳ ಕಲಾವಿದರಿಗೆ ಇವರ ಗೌರವನ ಸಂಧಾಯಿತ ಮಾಡ್ತಂದಿಲ್ಲ. ಶುಭ ಶೆಟ್ಟಿ ಪ್ರೊಡಕ್ಷನ್ ಪಂಪನಾಂಚಿನ ಬ್ಯಾನರ್ದ ಮುಖಾಂತರ ಶೋಧನ್ ಶೆಟ್ಟಿ ಸುರೂತ ಸರ್ತಿ ನಾಯಕ ನಟಿಯಾದ ನಮ್ಮ ದುಂಬದಿಕ್ಕೆ ಬರೋದಿಲ್ಲ ಪಿಸು ಮಾತು ಪಂಪನಾಂಚಿನ ಆಲ್ಬಮ್ ಸಾಂಗ್ ಮುಖಾಂತರ ಅವರ ಪಕ್ಕ 7 days ಪಂಪನಾಂಚಿನಗಿ ಶಾರ್ಟ್ ಮೂವಿನ ಮಂತದ್ದು ಹಂತ ಹಂತವಾದ ನಟನೆನೆ ಕಲ್ತದ್ದು ಸಿನಿಮಾ ರಂಗದ ಆಳಂಗನ ತೆರೆಯೊಂದು ತೆರಿನಂಚಿನ ಹಿರಿಯರನ್ನ ಮಾರ್ಗದರ್ಶನ ತಂದು ಇನಿ ಉರಿ ಪರಿಪೂರ್ಣ ನಾಯಕ ನಟಿಯಾದ ஒரு ಇಂಗಿ ಸಿನಿಮಾನ ತಯಾರು ಮಾಡ್ಪನಾಂಚಿನ ವ್ಯಕ್ತಿ ಆದ ನಮ್ಮ ದುಂಬದಿಕ್ಕೆ ಬರೋದಿಲ್ಲ. ಅಂಚನೆ ನನ್ನ ವೃತ್ತಿಡಾಗಿ ಸಿಎಫ್ಎ ಆದ ದೂರದ ಆಸ್ಟ್ರೇಲಿಯಾದಕ್ಕೂ ದುಬೈ ದೇಶದ ತನ್ನ ವೃತ್ತಿ ಬದುಕನ್ನು ಬರೀ ಸದೃಢವಾದ ಕಟ್ಟೊಂದು ಪ್ಯಾಷನ್ ಅನ್ನು ಬರಲಿ ಅನ್ನ ಪ್ರವೃತ್ತಿಯಾದ ಈ ಸಿನಿಮಾನ ಆಯ್ಕೆ ಮಾಡ್ತೊಂದಿಲ್ಲರು ತುಳುವನಾಡಿಗೆ ದಾದಾಂಡ ನನ್ನ ಕೊಡುಗೆ ಅವಡು ಪನ್ಪನಂಚಿನ ಉಡಲಂಗದ ತುಡಿಪುದೊಟ್ಟಿಗೆ ಅವೇತೋ ಕನನ ಪತ್ತೊಂದು ಬೈದಿನಂಚಿನ ಜವಣೆ ಶೋಧನ್ ಶೆಟ್ರಿಗೆ ಈಗ ಮಾತೆರಲ ಆಶೀರ್ವಾದ ಇಪ್ಪಡು ಪನ್ಪನಂಚಿನ ಪಾತ್ರನ ವಿರೋಧ ಪನೊಂದು ನನ್ನ ದುಂಬುಗೆ ನಮ್ಮ ಕಾರ್ಯಕ್ರಮದ ಪ್ರಧಾನ ಅಂಗ ಟೈಟಲ್ ಟೀಸರ್ ನಾವು ಮಾತೆಲ್ಲ ತುವೇರೆ ತಯಾರಾಗಲು ಹೆಚ್ಚು ಮಾತೆಲ್ಲ ನಡೆಯುವುದಾರ ಒಟ್ಟಿಗೆ ತುಳುನಾಡದ ಸತುತೊಟ್ಟಿಗೆ ಈ ಕಥೆ ತುಂಬು ಹೋಗ್ಕೊಂಡು ಅಂಚಾದಂಜಿ ತುಳುನಾಡು ಕೊರಪನಂಚಿನ ಗೌರವ ಈ ಚಿತ್ರತಂಡ ಮಲ್ತೊಂದು ಅದಕ್ಕೆ ಎಂಟನೇ ಶೋಕದೊಂದು ವಿಡಿಯೋ ಮಾಡ್ಕೊಡು ಮಲ್ತದವೇನೆ ಇನ್ಸ್ಟಾಗ್ರಾಮ್ ಅಡು ಬೇತವಿಟ್ಲತ್ತು ಇನ್ಸ್ಟಾಗ್ರಾಮ್ ಅಡು ಶುಭ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಬೊಕ್ಕ ಶೋಧನ್ ಶೆಟ್ಟಿ ಪಂಪನಂಚಿನ ರೆಡ್ ಪೇಜಿಗೆ ಪ್ರಾಪರ್ ಆದ ಟ್ಯಾಗ್ ಮಾಡ್ಕೊಡು ಟ್ಯಾಗ್ ಮಾಡ್ಕೊಂಡ ಬಾಡ್ನ ಕೌಂಟ್ ಆಪುಜಿ ಟ್ಯಾಗ್ ಮಾಡ್ತದ್ದು ಐಟ್ ಬೊಕ್ಕ ನಿಕಲ್ನ ವಿಡಿಯೋ ಏತ ಹೈಯೆಸ್ಟ್ ವ್ಯೂ ಆಪಡ ಐತ ಬೇಸಿಸಿಡು ಒಂದು ಟಾಪ್ ಉಪ್ಪನ ಮೂಂಚನಕ್ಕೆ ಖಂಡಿತವಾದ ಈ ಸಿನಿಮಾ ತಂಡ ಒಂದು ಇನಾಮನ್ನು ಗೌರವವನ್ನು ಪ್ರೈಸ್ ಅನ್ನು ಕೊರಡು ರಿಲೀಸ್ ಟೈಮ್ ಮಾತೆಲ್ಲ ಅರ್ಥ ಆನಂದ ಎನ್ನುವೆ ಈತ ನನ್ನದು ಮುಗಿಲಿಗೆ ಮಾತೆಲ್ಲ ಒನ್ಸ್ ಮೋರ್ ಒಂದು ಪಂಡರೆ ಬಿರೋಲ ನಿಕನ ಮಾತೆಲ್ಲ ಅದಕ್ಕೆ ಪ್ರೇಮ ಮಾಡ್ತದಲ್ಲ ಹೇವಿಗೂ ಬಂದಲೆ ತರವಾಡ ಪಂಪಿನ ಒಂದು ಚಿತ್ರದ ಟೀಸರ್ ತೀಯ ಒಂದು ರೀತಿಯ ಸಸ್ಪೆನ್ಸ್ ಮೂವಿ ಬಂದು ಟೀಸರ್ ಗೊತ್ತಾದನು ಒಬ್ಬೇ ಒಂಜಿ ಚಿತ್ರ ಯಶಸ್ಸು ಆವಡ್ನಲ್ಲ ಐಕ್ ಪ್ರೇಕ್ಷಕರ ಕಾರಣ ಆಗ್ತದೆ ಇನಿ ಇಡೀ ಟಾಕೀಸ್ ದಿಂಜಿದ್ರು ಈ ದಿಂಜಿದಿನ ಟಾಕೀಸ್ ಮಸ್ತ್ ಜನ ಉಳ್ಳೇರು ಈ ಜನಕ್ಕಲು ನಮ್ಮ ಪೂರೆಲ್ಲ ಇನಿ ತೂಯಿನ ಟೀಸರ್ನ ಒರಿ ಒಂಜಿ 10 ಜನರ ಪಂಡುಂಡಲ್ಲ ಸಾವಿರ ಜನಕ್ಕೆ ರೀಚ್ ಆಗ್ತದೆ ಅಂಚಾದ ಸಾವಿರ ಜನಕ್ಕಲು ಬತ್ತದು ಈ ಪಿಕ್ಚರ್ ನಮ್ಮ ತುಳುನಾಡದ ತುಳು ರಂಗಭೂಮಿ ತುಳು ಸಿನಿಮಾ ಕ್ಷೇತ್ರ ಬೆಳೆಯೋರು ಬಂದಾಂಡ ನಮ್ಮ ಅವಿನ ಟಾಕೀಸ್ ಮತ್ತು ತೂದಾಂಡ ಮಾತ್ರ ಯಶಸ್ಸಾಗ್ತದೆ ಅಂಚ ಮಾತೆಲ್ಲ ಈ ಮೂವಿಗೆ ಸಹಕಾರ ಮಾಡ್ತದೆ. ತರವಾಡ ಪಂಪಿನ ಕಾಂತಾರದ ಲೆಕ್ಕ ಅತ್ಯಂತ ಯಶಸ್ವಿ ಮೂವಿ ಆವಡು ಶೋಧನ್ ಶೆಟ್ಟಿ ನನಾಥ ಮೂವಿ ಮತ್ತು ಲೆಕ್ಕ ನಿಖಿಲ್ ಆಶೀರ್ವಾದ ಪಡ್ಕೊಂಡು ಅನಿಲ್ಲ ಮಾತಾಡೋಕೆ ಶೋಧನ್ ಶೆಟ್ಟರ್ನ ಚಿತ್ರದ ಈ ಟೀಸರ್ ಅನ್ನು ಬಂದಾಗ ನಮ್ಮ ಮಾತಿರಲ ಪರ್ಪ ದಯ ಬಂದಾಗ ಶೋಧನ್ ಶೆಟ್ಟರ್ನ ಆಪ್ತ ಮಿತ್ರನ ಪಾತ್ರ ಅದು ಎಲ್ಲ ಈ ಚಿತ್ರದ ಅಭಿನಯ ಮಾಡಿದೆ. ಶುಭಾ ಶೆಟ್ಟಿ ಪ್ರೊಡಕ್ಷನ್ಸ್ ರಿಟ್ ಉಮೇಶನ ನೇತೃತ್ವದ 2 ಜನ ಜೋಕುಲು ಒಟ್ಟಾದ ಈ ಬಾರಿಪುರದ ಚಿತ್ರನ ನಿಖಲ ಮಟ್ಟಿಲು ಮಾಡಿದ್ದೇವೆ. ಅವೇನೆ ಆ 2 ಕೈಟಿ ಬೇರೆ ಬಿಟ್ಟದ ಪ್ರೋತ್ಸಾಹ ಮಾಡ್ತಾರೆ ಅವೇ 2 ಕೈಟಿ ಆಶೀರ್ವಾದ ಕೊಡ್ತಾರೆ ಒಕ್ಕ ಅಕಲ್ನ ಗೆಲುವಿಗೂ ನಿಖಲ ತಾಟಿದ ಮಾನದಿಗೆ ಕೊಡ್ತಾರೆ ಪಂಪಿನಂಚಿನ ಆಸೆ ನಮ್ಮ ಉಲ್ಲ ಟೈಮಲ್ತದ ನನ್ನ ಕೆಲವೇ ದಿನಟ್ಟು ನಿಖಲ ಎದುರು ತುಯ್ಯರು ಉಪನಂಚಿನ ಈ ತರವಾಡು ಚಿತ್ರದ ನಿಖಲ್ನ ಪೂರ್ಣ ಪ್ರಮಾಣದ ಆಶೀರ್ವಾದ ಉಪ್ಪಡನ್ನು ಬಂದು 2 ಪಾತ್ರದ ಆಸೆ ನಿಖಲ ಸಲಹೆ ಮಾರ್ಗದರ್ಶನ ಈ ಸಿನಿಮಾ ತಂಡಗೊಂಡು ನನ್ನ ದುಂಬುದ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಜೊತೆ ಇರಲಿರೆ ಇನಿ ಅನಿವಾರ್ಯ ಕಾರಣದ ಹತ್ರ ಬರ್ರೆ ಆತಜಿ ಪನ್ಪನಂಚಿನ ವಿಚಾರದ ನಂಗೆ ಕಡಪಾದೇರೆ ಅಂಚನೆ ಸಂತೋಷ ನವನ ಕಡೆ ತೆರಿಪಾದೇರೆ ನಮ್ಮ ಸಲ್ಲಿಕೆ ಮಾಡ್ತೋದಿಲ್ಲ.
ಬತ್ತಿನ ಮಾತ ಗಣ್ಯರೇ ಬುಕ್ಕ ಬಂದಿರಿಗೆ ಸ್ವಲ್ಪ ಸಂದೈತಲ್ಲ ಇಲ್ಲಿ ಬಂಡ ನಿಕನ್ನ ಕೊಡ್ತು ಎಂಕಲಿ ಕೊಡ್ತಾರೆ ಸೊ ಮಸ್ತ್ ದೂರಲ್ಲ ಇದು ಸುಡುಕಾರ್ಗಳ ಬಾರಿ ಒಂದು ವಿಷಯ ಮಾತೆಲ್ಲ ಬರ್ತಾರೆ ಇಡೀ ಒಂದು ಥಿಯೇಟರ್ ಈಗ ಫಸ್ಟ್ ಗೋಡಿಗೆ ಇರ್ತದೆ ಇಕ್ನೆಟ್ ಮಲ್ಲ ಥಿಯೇಟರ್ ಮೇಲೆ ಬುಕ್ ಮಾಡ್ತಿರ್ತೀರಿ ಈ ಮಲ್ಲ ಥಿಯೇಟರ್ 5 ಜನ ಬರ್ಬೇರ ಒಂದು ಆಟ ಇಲ್ಲಿ ತೂನಾಗ ಎಂಕ್ ಮಸ್ತ್ ಖುಷಿ ಆಗೊಂಡು ಒಂಜಿ ಥಿಯೇಟರ್ ಫುಲ್ ಆದ ಒಂದು 6 ಜನ ಅವ್ರು ಉತ್ತೋದಿಲ್ಲ ನಿಕಲೆ ಮಾತೆಲ್ಲ ಬತ್ತಿನಕ್ಕೆ ಮಸ್ತ್ ಇಂಕ್ ಸೌಂದರ್ಯ ಸಂತ ಆಗೊಂದಿಲ್ಲ ತರವಾಡು ಬಂದು ನಾವು ಒಂಜಿ 2-3 ಪನ ರೀಸೆಂಟ್ ಆಗಿ ಒಂಜಿ ಕೆಲವು ವರ್ಷದ ಒಂಜಿ ಪ್ರಯತ್ನ ಕೆಲವು ವರ್ಷ ತುಂಬು ಪಂಡ ಒಂಜಿ ಕಥೆಗೆ ಕಥಾನಾಯಕ ಏನು ಬಂದಾಗ ಐಕೆ ಸಮರ್ಥ ವೈಲೆನ್ಸ್ನ ವ್ಯಕ್ತಿ ಕೂಡ ಒಂಜಿ ಸಿನಿಮಾನ ನಿರ್ಮಾಣ ಮಲ್ಪುನೊಂದು ಪಂಡ ಐಕೆ ಸಮರ್ಥ ನಿರ್ಮಾಪಕರೆಲ್ಲ ಕೂಡ ಅವಳ ತುಳು ಭಾಷೆಯಲ್ಲಿ ನಮ್ಮ ತುಳು ಸಿನಿಮಾ ನಿರ್ಮಾಣ ಮಲ್ಪುನೊಂದು ಪಂಡಾಗ ಒಂದು ಮಲ್ಲ ಸಾಹಸ ಇಂಚಿನ ಈ ಸಾಹಸದು ಎಂಕಲಿಗೆ ವಿರಿತಡದ ಪ್ರೋತ್ಸಾಹ ಮಲ್ತಿನಾರು ಎಂಕ ಫಸ್ಟ್ ರೀತಿನಾರು ಶೋಧನ್ ಶೆಟ್ಟಿ ಸೊ ಆರ್ನವ್ಗೆ ಆ ಡೆಡಿಕೇಶನ್ ಅವಾರ್ಡ್ ಅವನಿಗೆ ಪ್ಯಾಷನ್ ಅವಾರ್ಡ್ ಆ ಸಿನಿಮಾಗೆ ಇಂಪೊನಂಚಿತ್ತಿನ ಪ್ರೀತಿ ಅವಾರ್ಡ್ ಅವು ಏನ ಬೇತೆ ಎರಡಲ್ಲ ದೂತಿಜಿ ಇದನ್ನ ದಯಗನ್ ಪಂಡ ಇತ್ತನಿಗಳು ಟೀಸರ್ ಆದಿಪ್ಪು ಆ ಟೀಸರ್ ದ ಪಿರೌಡ್ ಐತ ಪಿರೌಡ್ ಏತ್ ಬಂಗಬದ್ಧದ ಬಂದು ಐತ ಪಿರೌಡ್ ಒಂದು ಸ್ಟೋರಿ ಹೆಚ್ಚಿನ ಬಂದು ಇತ್ತ ಪಂಡ್ರ ನೆಕ್ಸ್ಟ್ ನಮ್ಮ ಸೂರಜನ ವಿಡಿಯೋ ಮೋಸ್ಟ್ಲಿ ಶೋಧನ್ ಶೆಟ್ಟಿ ಬರ್ವೇರು ಒಬ್ಬರ ಮಲ್ಲ ಮಲ್ಲ ಒಂಜಿ ಒಂದು ಯಜ್ಞಾನಿ ಮಾಡಿ ಅಂಚಿನ ಒಂಜಿ ಕೆಲಸ ಆಗ್ತದೆ ಅಂಚನೆ ಥ್ರೂ ಔಟ್ ದ ಜರ್ನಿ ನಮ್ಮ ಈ ತರವಾಡು ಫಿಲ್ಮ್ ಥ್ರೂ ಔಟ್ ದ ಜರ್ನಿ ಎಂಕಲೆಗೊಂಜಿ ಗುರುನ ಸ್ಥಾನ ಹೊಡಿತದ್ದು ಎಂಕಲೆಗೊಂಜಿ ಮಾರ್ಗದರ್ಶಕರೇ ಆದ್ರು ಥ್ರೂ ಔಟ್ ಪ್ರತಿಯೊಂದು ಸ್ಟೆಪ್ ಇಡ್ಲ ಬಂದದ್ದು ನನೇನ ಮೂಡು ಇಂಚ ಮಾಲ್ಪುಗ ಪ್ರತಿಯೊಂದು ಸಹಕಾರ ಕೊಡ್ತಾರೆ ಎಂಡ ಶ್ರೀಯುತ ಉಮೇಶ್ ಶೆಟ್ಟಿ ಬೊಕ್ಕ ಧನರಾಜ್ ಶೆಟ್ಟಿ ಆ ದೂರದ ಪಿದೆಯುಳ್ಳುತ್ತಲ್ಲ ಪ್ರತಿಯೊಂದು ಸ್ಟೆಪ್ ಇಡ್ಲ ಅಪ್ಡೇಟ್ಸ್ ಕೇಳಿದ್ದೇವೆ ಪ್ರತಿ ಇಂಚಿನ ಬೋರ್ಡ್ ಪ್ರತಿಯೊಂದು ಇತ್ತಲ್ಲ ವ್ಯವಸ್ಥೆ ಮಾಡ್ಕೊಂಡಿದ್ದೇವೆ ಸೊ ನನ್ನ ಕಂಪ್ಲೀಟ್ ಟೀಮ್ ದ ಬರವಾದ ಒಂಜಿ ಜೋರ್ದ ದಾಟಿ ನಮ್ಮ ಉಮೇಶ್ ಶೆಟ್ಟಿ ಒಂಜಿ ಎಂಕುಲು ಒಂಜಿ ಜವಾರು ಊರ ಒಟ್ಟಾದ ಯಾನು ಶೋಧನ್ ಶೆಟ್ಟಿ ಪೂರ ಎಂಕುಲು ಒಟ್ಟಾದ ಸಿನಿಮಾ ಮಲ್ಪಡೋದು ಪಣ್ಣಾಗ ಎಂಕಲೆಗೆ ಎಂಚಿನ ಒಂದು ಎಕ್ಸೈಟ್ಮೆಂಟ್ ಉಂಟು ಅದು ಸೇಮ್ ಎಕ್ಸೈಟ್ಮೆಂಟ್ ಉಮೇಶ್ ಶೆಟ್ಟಿ ಅಂತಲ್ಲಿ ಯಾನಕ್ಯಾರಿಗೆ ಸ್ವಲ್ಪ ಸಂದೈತೆ ಮಲ್ಪೊಡಿ ಅಂಚನೆ ನಮ್ಮ ತಂಡ ಈ ತಂಡ ಮುಖ್ಯವಾದ ಟೀಸರ್ ಆಯ್ತ ಮ್ಯೂಸಿಕ್ ಆ ಮ್ಯೂಸಿಕ್ ವರ್ಕ್ ಆಯ್ತಾ ಮ್ಯೂಸಿಕ್ ವರ್ಕ್ ನಮ್ಮ ಪ್ರಸಾದ್ ಶೆಟ್ಟಿ ಪ್ರಸಾದ್ ಅಣ್ಣೆ ಫಿಲ್ಮ್ದ ಮ್ಯೂಸಿಕ್ ಸ್ಟಾರ್ಟ್ ಮಾಡ್ತಿದ್ದೇವೆ ಒಂಜಿ ಆರ್ನ ಜೀವನದ ಒಂಜಿ ಮೈಲಿಗಲ್ಲ ಅವಡು ಬಂದು ಯಾನು ವಿಶ್ ಮಲ್ಪೆ ಪ್ರಸಾದ್ ಶೆಟ್ಟಿ ಅಂಚನೆ ಅವಿರಾಜ್ ಗಾಣಿಗ ಆರ್ ನಮ್ಮ ಎಡಿಟರ್ ಆರು ಅಲ್ಪ ನಮ್ಮ ಬಾಲೆ ಗುಲ್ತದುಂಡು ಬಂದ ಅರ್ಥ ಪಾರ್ಕಿಂಗ್ ಕಡೆ ಹೋಯ್ರು ಆರೊಂಜಿ ಎಂಗಲ ಒಂಜಿ ಮಲ್ಲ ಒಂಜಿ ಏನಾಗ್ಬೇರು ಒಂಜಿ ಆಧಾರ ಸ್ತಂಭ ಎಂಗಲ್ಲ ಪ್ರತಿಯೊಂದನ್ನ ಮೇಂಟೈನ್ ಮಾಡ್ತೊಂದು ಪ್ರತಿಯೊಂದು ಶಾರ್ಟ್ಸ್ ಪ್ರತಿಯೊಂದು ತಾಂತ್ರಿಕ ಒಂಜಿ ಸಹಕಾರ ಬರ್ತಾರೆ ಅಂಚನೆ ಈ ಸಿನಿಮಾನ ರಾತ್ರಿ ಬಗೆಲು ಬೆಂದು ಒಂಜಿ ಕ್ಯಾಮರಾ ವರ್ಕ್ ಸಂದೀಪ್ ಉಡುಪಿ ಅಂಚನೆ ಎಂಕಲ್ ಅಸೋಸಿಯೇಟ್ DOP ಅದು ರಾಜೇಶ್ ಅಣ್ಣ ಈಗಲೂ ಥ್ಯಾಂಕ್ಸ್ ಅಂತ ಮನ್ಪ್ಯಾನ್ ಅಂಚನೆ ಆಯ್ನಾತ್ ಬೇಗ ಈ ಒಂಜಿ ಅಂಚನೆ ನಮ್ಮ ಇಡೀ ಕ್ಯಾಮರಾದ ಎದುರುಡು ಕ್ಯಾಮರಾದ ಪಿರಾವಡು ವರ್ಕ್ ಮಲ್ದಿನ ಅಂಚಿತ್ತಿನ ನಮ್ಮ ಎಂಟೈರ್ ಟೀಮ್ ಎಂತ ಕುದರ್ ಬಂದ ಮಲ್ಲ ಲಿಸ್ಟ್ ಮಸ್ತ್ ಮಲ್ಲ ಆಪಡು ಮಾತೆರೆಗ್ಲೆ ಯಾನು ಸ್ವಲ್ಪ ಸಂದರ್ಭ ಮಾಡ್ಬೇಕು ಬಂದ ಈಗ ಎಫರ್ಟ್ ಇತ್ತು ಅಂಚನೆ ಆಯ್ನದ್ ಬೇಗ ಈಗ ಎದುರು ಟೀಸರ್ ಟ್ರೈಲರ್ ಐದೊಟ್ಟಿಗೆ ಸಿನಿಮಾ ಆಯ್ನದ್ ಬೇಗ ಬರೋದಿಲ್ಲ ಇದಕ್ಕೆಲ್ಲ ಈ ಪ್ರೀತಿ ಪ್ರೋತ್ಸಾಹ ಇಂಚನೆ ಇಪ್ಪಡು ಒಂದೆಲ್ಲ ಒಂಜಿ ಡಬಲ್ ಎಂಗೆಲ್ಲ ಎಕ್ಸ್ಪೆಕ್ಟ್ ಮಾಡ್ಕೊಂಡಿಲ್ಲ ಸೊ ಮಾತೆರೆಗ್ಲ ಸ್ವಲ್ಪ ಭಕ್ತನ ಮಾತ ಗಣ್ಯರಿಲ್ಲ ವಿನರಿಲ್ಲ ನಮಸ್ಕಾರ ಶೋಧನ್ ಶೆಟ್ಟಿ ನನ್ನ ಪರಿಚಯ ಆಲ್ಮೋಸ್ಟ್ 2019 ಆದ ಫಸ್ಟ್ ಕಾಲ್ ಮಾಡ್ತಿದ್ದೇವೆ UAE ಪ್ರಸ್ತುತ ಕೊಂಚ ಆಲ್ಬಮ್ ಸಾಂಗ್ ಮಾಡ್ಕೊಂಡು ಅಂಚ ಈರೆ ಮ್ಯೂಸಿಕ್ ಮಾಡ್ಕೊಡೋದು ಸೊ ಅಪಗಡ್ದಿಂಚಿ ಇತ್ತ ಮುಟ್ಟಲ್ಲ ಅದರ ಪ್ರತಿಯೊಂದು ಮ್ಯೂಸಿಕಲ್ ವರ್ಕ್ ಯಾನೇ ಬರ್ತದೆ ಈಗ ಪ್ರೌಡ್ ಉಂಟು ಸಿತಾರ ಕೊಂಚ ಶಾರ್ಟ್ ಫಿಲ್ಮ್ ಮಾಡ್ತಿತ್ತು ಅವತ್ತು ವೈರಲ್ ಆಗಿತ್ತು ಸೊ ಶುಭ ಶೆಟ್ಟಿ ಪ್ರೊಡಕ್ಷನ್ ಲೋಗೋಡ್ ದಿಂಚಿ ಪ್ರತಿಯೊಂದು ಲಾರಿ ಎರಡನೇ ಮ್ಯೂಸಿಕ್ ಮಾಡ್ತಾರೆ ಸೊ ಇಲ್ಲಿ ಬಿಗ್ ಸ್ಕ್ರೀನ್ ನಮ್ಮ ಫಿಲ್ಮ್ ಟೈಟಲ್ ರಿಲೀಸ್ ಆಗುಂಟು ತೇರ ಮಸ್ತ್ ಖುಷಿ ಆಗುಂಟು ಅಂಚ ಆರೆಗ್ಲ ಶುಭ ಶೆಟ್ಟಿ ಪ್ರೊಡಕ್ಷನ್ ಉಮೇಶ್ ಸರ್ ಧನರಾಜ್ ಮಾತ್ರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ಅಂಚನೆ ನಮ್ಮ ಡೈರೆಕ್ಟರ್ ಶರತ್ ಆರೆಗ್ಲ ಥ್ಯಾಂಕ್ ಯು ಓಕೆ ಈ ಫಿಲ್ಮ್ ಮೂಜಿ ಸಾಂಗ್ಸ್ ಪ್ಲಾನ್ ಮಾಡ್ದಿತ್ತೆ ರೆಡ್ ಸಾಂಗ್ ಆಲ್ಮೋಸ್ಟ್ ಕಂಪ್ಲೀಟ್ ಆಗ್ತದೆ ಒಂಜಿ ರಕ್ಷಣೆ ಮಾಡೋದು ಬರೀತಾರೆ ಸಾಂಗ್ ಭಾಷೆ ಬರೀತಾರೆ ಹ್ಯಾಪಿ ಡ್ಯಾನ್ಸ್ ಸಾಂಗ್
ಅನಂಜಿ ಪಟ್ಲ ಸತೀಶ್ ಶೆಟ್ಟರ ಸಿಂಗಲ್ ಪೋಡ್ದುಂಡು ಆಲ್ರೆಡಿ ಯಾರಿಗೆ ಟೀಸರ್ ಸಿಂಗಲ್ ಪದ ವಾಯ್ಸಸ್ ಉಂಟು ಆಲಪ್ಸ್ ಬರೋದುಂಡ ಪಟ್ಲ ಸತೀಶ್ ಶೆಟ್ಟರನ ವಾಯ್ಸಸ್ ಉಂಟು ಚೆಂಡಾಪುರ ಕೇರಳ ರೆಕಾರ್ಡ್ ಮಾಡ್ತೀನಿ. ಥ್ಯಾಂಕ್ ಯು ಮಾತ್ರ ಸಪೋರ್ಟ್ ಬೋರ್ಡು. ಥ್ಯಾಂಕ್ ಯು. ಹೆಚ್ಚಿನ ಮಾತ ವೀಕ್ಷಕರಿಗೆ ಶೋಧನೆಯ ಫ್ಯಾಮಿಲಿ ಫ್ರೆಂಡ್ಸ್ ಸಿನಿಮಾ ರಂಗದ ನಾಟಕ ರಂಗಭೂಮಿನ ಮಾತ ಹಿರಿಯ ದಿಗ್ಗಜರಿಗೆ ಮಾತೆಲ್ಲ ನಮಸ್ಕಾರ. ಯಾನ್ ಪಾತೆರ್ನ ಎತ್ತು ಶೋಧನೆ ನೀನು ಪಾತೆರೋಡೆ ಎಂದು ಪಂಡಿರು 2019 ಇಸವಿಡೆ ಒಂಜಿ ಫೋನ್ ಬರ್ಕೊಂಡು ಯಾನ್ ಒಂಜಿ ಸಿನಿಮಾ ಮನ್ಪೇರ ಬಿದ್ದರ್ತಾ ಅಪಗ ಶೋಧನ್ ಸರ್ ಆಸ್ಟ್ರೇಲಿಯಾಡ್ ಕೆಲಸ ಡುಪ್ಪೇರು ಯಾನ್ ಫೋನ್ ಮನ್ಪನ ಎರಡು ಒಂಜಿ ಪಾತೆರಕ್ಕೆ ಏನು ಸಿನಿಮಾ ಮನ್ಪೋರ ಇರು ನೆಡ್ತುಂಬು ದಾದ ಮತ ಮಂತದಾರ ಆರ್ ಮನ್ಪೇರು ಇಂಚಿ ಸಿನಿಮಾ ಮನ್ಪೋಡು ಅನ್ಪನ ಹಂಬಲ ಉಂಟು. ಯಾನ್ ಪ್ರಾಯಡ್ ಎಲ್ಲಿಯ ಅಂಡಲ ಎಂಕುಲು ಒಂಜಿ ಯಾರಿಗೆ ಒಂಜಿ ಸಜೆಷನ್ ಕೊರ್ಪ ಸಿನಿಮಾ ರಂಗಕ್ಕೆ ಬರೋಡು ಬಂದಂಡ ಇರೋ ಜಾತ ಪಜ್ಜಿಯಲ್ಲ ಅವಿನ ದಾಟದ ಬಲೆ ಅವು ಬತ್ತ ನೀರಿಗೆ ಒಂಜಿ ಪ್ರಾಮುಖ್ಯತೆ ಬೇತೆನೆ ಉಂಟು. ಈರೊಂಜಿ ಕಿರುಚಿತ್ರ ಮನ್ಪುಲೆ ಈರೊಂಜಿ ಆಲ್ಬಮ್ ಸಾಂಗ್ ಮನ್ಪುಲೆ ಆಕ್ಟಿಂಗ್ ಕ್ಲಾಸಿಗೆ ಪೋಲೆ ಡ್ಯಾನ್ಸ್ ಕಲ್ಪುಲೆ ಪ್ರತಿಯೊಂಜಿಲ ಮನ್ಪುಲೆ ಅಂತ ಇನಿಕ್ ಖುಷಿದಾದ ಅಂತ ಬಂದಾಗ 2014 ಎರಡು ವಿಷನ್ ಮಾತ್ರ ಇತ್ತಂಡು ಆರ್ ಎಕ್ಸ್ಪೀರಿಯನ್ಸ್ ಅದು ಇತ್ತಿಜೇರು 5 ವರ್ಷದ ಬುಕ್ ಐತೆ ಆಲ್ಬಮ್ ಸಾಂಗ್ ಅಂತದ ಅವು ಹಿಟ್ ಆಂಡ್ ಶಾರ್ಟ್ ಫಿಲ್ಮ್ ಅಂತ ಅವು ಹಿಟ್ ಆಂಡ್ ಪ್ರತಿ ಒಂಜಿ ಕ್ಯಾಟಗರಿ ಇಟ್ಲ ಬಹುಶಃ ಈತ್ ಡೆಡಿಕೇಶನ್ ತುಳುಟು ಯಾನು ಹೀರೋ ಒಂಜಿ ಲಾಂಚ್ ಆತಿನ ತೂತಿನ ಹೆಚ್ಚಿನ ಸಿಕ್ಕಾಕ್ ಆದಿಪ್ಪಡು ಮಾರ್ಷಲ್ ಆರ್ಟ್ಸ್ ಆದಿಪ್ಪಡು ಮೊತ್ತಾಯ್ತಾಯಿ ಆದಿಪ್ಪಡು ಪ್ರತಿ ಒಂಜಿಲ ಕಲ್ತದಿದ್ದಾರೆ ಫುಲ್ಲಿ ಫಿಟ್ ಅಂಡ್ ಫೈನ್ ಅದು ಬೈದಿರು. ಈ ಒಂಜಿ ಕಂಟೆಂಟ್ ನಿಕ್ಕಲು ಹೆಚ್ಚಿನ ಟೈಟಲ್ ಟೀಸರ್ ತುಯ್ಯಾರ ಐತ ಪಿರೋಲ್ ಒಂಜಿ ಮಲ್ಲ ಸ್ಟೋರಿ ಉಂಡು ಶರತೀರ್ ಪನ್ಲಕ್ಕನೆ ಆರ್ ಮೊತ್ತಾಯ್ತಾಯಿದ ಫೈಟ್ ಮನ್ಪುನಾಗ ಅರ್ನ ಎಲ್ಬೋಗು ಪೆಟ್ಟು ಪೂರ್ದು ಹಾಸ್ಪಿಟಲೈಸ್ ಆದಿತ್ತಂಡಲ್ಲ ಆರ್ ಶೂಟಿಂಗ್ ಹಾಸ್ಪಿಟಲ್ ಒಂಜಿ ಶೂಟಿಂಗ್ ಅನ್ನು ಕಂಪ್ಲೀಟ್ ಪೂರ ಮಂತಿರ ನನ್ನ ಡೆಡಿಕೇಶನ್ ಬಗ್ಗೆ ಪಾತ್ರ ಫ್ಯೂಚರ್ ಮೇಕಿಂಗ್ ವಿಡಿಯೋಸ್ ಆದಿಪ್ಪಡ ಸಿನಿಮಾದ ಇಂಟರ್ವ್ಯೂಸ್ ಆಯ್ತಾ ಪ್ರತಿ ಒಂದು ಸ್ಟೆಪ್ ತೂಪರ್ ಬಾರಿ ಖುಷಿ ಅರ್ನ ಪಪ್ಪ ಬಕ ನನ್ನೆ 2 ಜನ ಸೇರಿ ಸಿನಿಮಾ ನಿರ್ಮಾಣ ಮಾಡ್ತಿದ್ದೇವೆ. ಈ ಪುರ್ತುಡು ಎನ್ನೋಡು ಅರ್ನ ಅಪ್ಪೆ ಮಾತ್ರ ಶುಭಾ ಶೆಟ್ಟಿ ಅರೇನು ಅರ್ನ ಒಂಜಿ ನೆನಪು ನಮ್ಮ ಏಪಲ್ಲದಿ ಒಂದು ಇತ್ತೆ ಮುಟ್ಟಲ ಎಂಕುಲು ಮಂತಿನ ಕಂಟೆಂಟ್ ಅರ್ನ ಪುದರ್ದನಿ ಪ್ರೊಡಕ್ಷನ್ ಹೌಸ್ ಶುಭಾ ಶೆಟ್ಟಿ ಪ್ರೊಡಕ್ಷನ್ ಪನ್ಪುನ ಚಾನಲ್ ಬರೋಂದುಕೊಂಡು ಅವನಿಕಲು ಇತ್ತೆಲ್ಲ ಬೋರ್ಡ್ ನಿಕಲ್ ಯೂಟ್ಯೂಬ್ ಚಾನಲ್ ಓಪನ್ ಮಾಡ್ತು ತೂಲಿ ಇನಿಕ್ ಸುಮಾರು ಜನ ಬೈದಿನಕ್ಲಿಗೆ ಶೋಧನ್ ಶೆಟ್ಟಿ ಏರ್ ಪಂಡದೆ ಗೊತ್ತಿಜ್ಜಿ ಹೊಸ ಮೋನೆ ಏರವರಿಗೆ ಹೊಸ ಹೀರೋ ಬರೋಂದುಲ್ಲಿ ಅಂತ ಎಂಕುಲು 2014 ಈ ವಿಷಯ ಪಾತಿರದಿತ್ತ ಇರೇನು ಒಂಜಿ ಲಾಂಚ್ ಮಾಡ್ಪುನ ದಿನ ಇನ್ನ ಒಂದ್ ಜಾತ ಹೆಜ್ಜೆ ಗುರುತುಲು ಪಿರೋಡು ಉಪ್ಪೋಡು ಸೀದವರಿ ಬಂದು ಹೀರೋ ಎಂದು ಪನಿಯರ ಬಲ್ಲಿ ಪ್ರತಿಯೊಂದು ಹೆಜ್ಜೆ ಗುರುತು ದಾಟದ ಬಲ್ಲಿ ಅಪಗ ಒಂಜಿ ವ್ಯಾಲ್ಯೂ ಉಂಟು ಬಂದು ಇನ್ನೇನು ಪೂರ ದಾಟದ ಬತ್ತಿದ್ದಾರೆ ನೀವು ಮೂಲು ಉಂತುದಿನಿ ಭಾರಿ ಶ್ರಮ ಉಂಟು ಮಸ್ತ್ ಭಂಗ ಬೈದಿದ್ದಾರೆ ಯಶಸ್ಸು ತಿಕ್ಕೋಡು ಈ ತಂಗ ಭಾರಿ ಪ್ರೊಫೆಷನಲ್ ಟೀಮ್ ಮಕ್ಕಳು. ಸೊ ಯಾನ್ ಡೇ 1 ನಡೆದ ಮಕ್ಕಳು ನಟಿ ಉಲ್ಲೆ ಬಹುಶಃ ಮಸ್ತ್ ತುಳು ಸಿನಿಮಾಲ ಪ್ರಮೋಷನ್ ಮಾರ್ಕೆಟಿಂಗ್ ಮಾತ ಅಂತೊಂದಿಪ್ಪ ಒಂಜಿ ಧೈರ್ಯ ಪನೊಲಿದಾದ ಪನ್ನ ಶೋಧನೆ ಒಂಜಿ ಪಂತಿರು ತರವಾಡು ಮನ್ಪನ ಸಿನಿಮಾದ ಪ್ರಮೋಷನ್ ಅತ್ತನ ಮಾರ್ಕೆಟಿಂಗ್ ಇನಿಮುಟ ತುಳುಟು ಮನ್ಪಂದಿನ ರೇಂಜಿಗ್ಲ ನಮ್ಮ ಮನ್ಪೇರು ಉಂಡು ಓಲ್ ಮಾತ ತುಳು ಸಿನಿಮಾಲು ಬಿಡುಗಡೆ ಆದ ದೇಶಡ್ಲ ಬಿಡುಗಡೆ ಆಯರು ಉಂಟು ಪಂಡದು ಅಂಚಿನ ಪ್ರಯತ್ನ ಎಂಕುಲು ಉಲ್ಲ ನಿಕಲ ಮಾತೇನಲ್ಲ ಸಾತುಪ್ಪಾಡು ಬೈ 6 ಗಂಟೆಗೆ ಶುಭಾ ಶೆಟ್ಟಿ ಪ್ರೊಡಕ್ಷನ್ಸ್ ಯೂಟ್ಯೂಬ್ ಚಾನಲ್ ಮುಂದುವೆ ತರವಾಡು ಟೈಟಲ್ ಟೀಸರ್ ಬಿಡುಗಡೆ ಆಕೊಂಡು ತೂಲೆ ಲೈಕ್ ಮಾಡ್ಬಿಟ್ಟು ಶೇರ್ ಮಾಡ್ಬಿಟ್ಟು ನಿಕಲ ಮಾತೇನಲ್ಲ ಆಶೀರ್ವಾದ ನಮ್ಮ ತಂಡದ ಮಿತ್ತುಪಾಡು. ನಮಸ್ಕಾರ.
ಎಜುಕೇಷನ್ಗೆ ಏನು ಮಾಡ್ಪಾರಂಡು ಅವೇ ನನಗೆ ಮಲ್ತು ಬಿಡುತ್ತೆ ಐದು ಬೊಕ್ಕ ಫಿಲ್ಮ್ ಮಾಡ್ಬೇಕು ಏನು ಕೊಡೋದು ಮಾಡ್ಬೇಕು ಅವನಿಗೆ ಬಿಡ್ತೀನಿ ಐದು ಬೊಕ್ಕ ಅವ ಐದು ಬೊಕ್ಕ ಪೋಯಿ CFA ಮಾಡ್ತಾರೆ ಅವಾಗ ಬತ್ತೆ ಕೂಡಲ ಫಿಲ್ಮ್ಗೆ ತಿರಬೇಕು ಅಂಚಪ್ಪ ಲಾಸ್ಟ್ ಹೆಂಗಾಗಿ ಉಪ್ಪಿಡ ಹಾಡು ರೇಪನ್ನಾಗ ಜೋಕುಲು ಬಂದಕ್ಕೆ ಏನು ಉಪಸ್ ಮಾಡ್ತಾರೆ ಪಪ್ಪ ಅಂಚ ಬಂಡೇರು ಬಂದಿನ ಬೊಟ್ಟಿ ಬಂದಾನೆ ಉಪಯೋಗ ಕೊಡೋದು ಇದು ಎಫರ್ಟ್ ದಿಂಜ ಮಾಡಿ ದಿಂಜ ನಿದ್ರೆ ಹೆಚ್ಚಿ ರೆಸ್ಟ್ ಹೆಚ್ಚಿ ಏತ್ ಪಂಡಲ ಕೇಳಿ ಜಂಗಿ ಫಿಲ್ಮ್ ಮಲ್ಕೊಡ್ಬೇಕು ಅಂಡ್ ಅವ್ರ ಟೀಮ್ರ ಒಂದು ಎಡ್ಡೆ ಕಟ್ಟಿದೆ ಮಾತಲ್ಲ ಒಂದು ಟೀಮ್ಗನ್ನು ಅಪ್ರಿಷಿಯೇಟ್ ಮಾಡ್ಬೇಕು ಮಾತಲ್ಲ ఆయన ఫ్రెండ్ సర్కిల్ ಇವನು ಪಡ್ಬಿದ್ರಿ ಆಕ್ಚುಲಿ ಪ್ರಾಪರ್ ಒಂದು ಪಡ್ಬಿದ್ರಿ ಪಟ್ಟಿದ್ರೆ ಭಾರಿ ಸಪೋರ್ಟ್ ಇಲ್ಲ ಎನ್ನ ಕಸಿನ PB ಹೆಗ್ಡೆ ಪವನ್ ಶಂಕರ್ ಹೆಗ್ಡೆ ಏಪರ ಆಗಿ ಒಂದು ಅಡ್ವೈಸ್ ಮಾಡ್ಕೊಂಡು ಉಂಟು ಇಲ್ಲ ಅಡ್ಕೊಂಡು ಇಂಚ ಮಲ್ಪ ಅಂಚನೆ ಸಂತೋಷ್ ಶೆಟ್ಟರ್ ನಮ್ಮ ರವೀಂದ್ರ ಶೆಟ್ಟರ್ ಪಟ್ಟಿದಾಗಲ್ಲ ಎಡ್ಡೆ ಸಪೋರ್ಟ್ ಉಂಟು ಅಂಚನೆ ಇತ್ತಿನ ಮ್ಯಾಂಗ್ಳೂರ್ದಾಗಲ್ಲ ಅಂಚನೆ ಸೇಮ್ ಎಂದು ಸಪೋರ್ಟ್ ಕೊರಿಯ ಅಂಚದೆ ಅಂತ ಫಿಲ್ಮ್ ಮಲ್ತದ ನೀನು ಸ್ಟೇಜ್ ಕನಕ ಸಾರ್ಥಕ ಆಡು ನಿಗುಲು ಪತ್ನಿ ಹೆಂಗೆ ಭಾರಿ ಖುಷಿ ಆಡು ದೇವತೆಗಳಿಗೆ ನನ್ನ ಎಡ್ಡೆ ಮಲ್ಪಾಡು ಅಂಚನೆ ಎಂಗೆ ಪೀಚರ್ಗೆ ನಲ್ಲ ಎಂಗೆಲ್ಲ ಒಂದು ಫಸ್ಟ್ ಪಾರ್ಟ್ ಸೆಕೆಂಡ್ ಪಾರ್ಟ್ಲ ಗೆತ್ತೊಂದಿಲ್ಲ ಆ ನೈಟ್ ತುಂಬಂಜಿ ಕನ್ನಡ ಫಿಲ್ಮ್ ಮಲ್ಪಡು ಬಂದು ಪಂತಾಯಡ ಈಗ ಅವದ್ದೇ ಶಾರ್ಟ್ಲಿ ಸ್ಟಾರ್ಟ್ ಮಲ್ಪುವ ಉಳಿದಾಗ ಸುಭಾಷ್ ಶೆಟ್ಟಿ ಪ್ರೊಡಕ್ಷನ್ ಒಂದು ಫಸ್ಟ್ ಪಾರ್ಟ್ ಸೆಕೆಂಡ್ ಪಾರ್ಟ್ ದೀತ ಅದು ಸೆಕೆಂಡ್ ಪಾರ್ಟ್ ತುಳುಟೆ ಬರ್ತೀನಿ ಬಟ್ ಆಯ್ತು ನಡುಟೊಂಜಿ ಕನ್ನಡ ಫಿಲ್ಮ್ ಗೆತ್ತೊಂದಿಲ್ಲ ಇದು ಶಾರ್ಟ್ ಲೇವ್ ಆಸ್ ಸೂನ್ ಆಸ್ ಪಾಸಿಬಲ್ ಅವತ್ತೇ ಸ್ಟಾರ್ಟ್ ಆಗುದು ನಿಗಲ್ಲ ಫುಲ್ ಸಪೋರ್ಟ್ ಒಂದೇ ರೀತಿಯ ಸಪೋರ್ಟ್ ಕಡಿಮೆ ಕೊರಡು ಬಂದು ನಿಗಲ್ಲ ಕೈ ಜೋಡಿಸ್ತೇವೆ ಬೈದಿನ ಮಾತಿರೆಗ್ಲ ಸುರುಕಾದ ತಗಗಾದ ನಮಸ್ಕಾರ ಬಂತಂದುಲ್ಲೆ ಕದ್ರಿದ ಉಳ್ಳಾಯಿ ಅಂಚೆನೆ ಪಡುವುದ್ರಿದ ಮಹಾಲಿಂಗೇಶ್ವರ ಮಹಾಗಣಪತಿ ದೇವರು ಖಡ್ಗೇಶ್ವರಿ ಅಪ್ಪೆ ಅಂಚೆನೆ ಎನ್ನ ಮೋಕೆದ ಕಟೀಲ್ ದಪ್ಪಿಗೆ ತರದಗ್ಗಾದ ನಮನ ಒಂತೊಂದು ಇನಿ ಬೈದಿನ ಪ್ರತಿ ಗೋರಿಯಾಗ್ಲ ಯಾನ್ ಮಸ್ತ್ ಥ್ಯಾಂಕ್ಸ್ ಅಂತ ಬಂಪೆ ದಯಗಂದ ಕೇಂಟ ನಿಗನ ಈ ಒಂಜಿ ಬಿಸಿ ಸ್ಕೆಡ್ಯೂಲ್ದ ನಡುಟ್ಲ ಎಂಕೋಸ್ಕರ ಒಂಜಿ 3 ನಿಮಿಷದ ಟೀಸರ್ ತೋಡೊಂದು ಬೈದಿನಕ್ಕೆ ಮಾತೆರೆಗ್ಲ ಮಸ್ತ್ ಥ್ಯಾಂಕ್ಸ್ ನಿಕ್ಕೆ ಯಾನ್ ಏತ್ ಥ್ಯಾಂಕ್ಸ್ ಪಂಡಲ್ಲ ಯಾರಂದು ದಯದಿದ್ದು ಎನ್ನ ಟೀಮ್ದ ಪರವಾದ ಮಾತೆರ್ಲ ಜೋರ್ದಾದ ಒಂಜಿ ತಾಟಿ ಒಟ್ಟೊಡೊಂದು ಕೇನ್ವೆ ಥ್ಯಾಂಕ್ ಯು ಸೋ ಮಚ್ ನಿತಿನ್ ಪನ್ಲೆಕ್ಕನೆ ನಿತಿನ್ ಶೆಟ್ಟಿ ಅಕ್ಕರ್ ಪನ್ಲೆಕ್ಕನೆ ಯಾನೇಪಲ ಎನ್ನ ಅಮ್ಮನ ಕಟೀಲ್ ದಪ್ಪೆ ಅದು ದೂತೀನಿ ಎನ್ನ ಹೂ ವರ್ಕ್ ಇತ್ತನ್ನಲ್ಲ ನಿಗಲಿಗೆ ಸುರುಕ್ ತೋಜುನು ಕಟೀಲ್ ದಪ್ಪೆನ ಫೋಟೋ ಐದು ಮಿತ್ತು ದಾಲೆಜ್ಜಿ ಆರೆನ್ನ ಪಿರೌಡು ಉಪ್ಪುನಾಗ ಎಂಕ್ ದಾದ ಬೆರಡ ಅನ್ಕೊಳ್ಳಿ ಅಂಚಿನ ಪನ್ಲೆಕ್ಕನೆ ನಮ್ಮ ಎನ್ನ ಪಪ್ಪ ಮಾತಾ ಪೇರೆಂಟ್ಸ್ ಲೆಕ್ಕನೆ ಫಸ್ಟ್ ಎಜುಕೇಶನ್ ಮನ್ಪು ಇದರಿಂದ ಇಲ್ಲಡ್ ದಯ ಮಾಡುವೆ ಅಂತೀವಿ ಅಂಚ BCom ಊರುಡೆ ಮಂತದ್ದು MBA CFA ಅಬ್ರಾಡ್ ಆರೆ ಕಲ್ಪಾದೀನಿ ಅಲ್ಲಿ ತೆಗೆದು ಏನು ಅಣ್ಣನ ಆಸೆ ಲೆಕ್ಕನೆ CFA ಮಲ್ತೆ ಅದಕ್ಕೆ CA ಅವಳದಿತ್ತು CFA ಮಲ್ತೆ ಅಲ್ಲಿ ತೆಗೆದು ಬೊಕ್ಕ ಮೂವಿ ಸ್ಟಾರ್ಟ್ ಮಾಡ್ಬೇಕ ಬಂದಾಗ 2 ಜನರ ಎಂಕ್ ಸಪೋರ್ಟ್ ಬಂದಿರಿ ಒಲ್ಪಲ ದಾಲ ಪ್ರಾಬ್ಲಮ್ ಬಂದೆ ಮಸ್ತ್ ಮೋಕೆಟ್ ಸಪೋರ್ಟ್ ಮಾಡ್ತಿದ್ದೀರಿ ಲವ್ ಯು ಪಾಪ ಥ್ಯಾಂಕ್ ಯು ಸೋ ಮಚ್ ಅಂಚೆನೆ ಎನ್ನ ಅಣ್ಣನ ಬಗ್ಗೆ ಎಂದಲ್ಲ ಪುಗರೆ ಹೋಗುದು ಜಾಸ್ತಿ ಆದ್ರೆ ಮಸ್ತ್ ಮೋಕೆ ಮನ್ಪುವೇರು ಏತ್ ಪಂಡ ಪ್ರತಿದಿನ ಗಡೆ ಮನ್ಪುವೇರು ಆತ ಮೋಕೆ ಮನ್ಪುವೇರು ಅಂಚಾದ ಅದರಿಂದ ಜಾಸ್ತಿ ಪುಗರೆ ಹೋಗುಜಿ ಸ್ಟಾರ್ಟಿಂಗ್ ಮೂವಿ ಮನ್ಪೋಡು ಬಂದು ನಮ್ಮ ಸ್ಟಾರ್ಟ್ ಮಂತಿ ಒಕ್ಕ ಎಂಕ್ಲು ಸ್ಟಾರ್ಟ್ ಮಂದಿ ಫಸ್ಟಿಗೆ ಪಿಸು ಮಾತು ಬಂದು ನಿಹಾಲ್ಟ್ ಅವರು ಸಿಂಗ್ ಮಂದಿತ್ತೇರು ಪ್ರಸಾದ್ ಕೆ ಶೆಟ್ಟಿನ ಮ್ಯೂಸಿಕ್ ರವಿರಾಜ್ ಗಾನಿಗ ಎಡಿಟ್ ಮಂದಿತ್ತೇರು ಶರತ್ ಎಸ್ ಭಗತೋಟ ಅವೆನ್ನ ಡೈರೆಕ್ಟ್ ಮಂದಿತ್ತೇರು ಅವೊಂಜಿ ಆಲ್ಮೋಸ್ಟ್ 200 to 250K ವ್ಯೂಸ್ ಪೋಲಿತ್ತಂದೆ ನಮ್ಮ ಯೂಟ್ಯೂಬ್ ಶರಣ್ ಚಿಲಿಂಬಿ ಆನಿಲೆತ್ತೇರು ಸಾಯಿಲ್ ರೈಲ್ ಎತ್ತೇರು ಸ್ಟಾರ್ಟಿಂಗ್ ಎಡ್ದಿಂಚಿಲ್ಲ ಅಲ್ಲಿ ತೆಗೆದು ಬೊಕ್ಕ ಎಂಕಲಿಗೆ ಒಂಜಿ ಎಡ್ಡೆ ಬೂಸ್ಟ್ ದಿಕ್ಕಂಡೆ ಎಂಕನ ಟೀಮಿಗೆ ಅಲ್ಪಡ್ ದಿಕ್ಕಲು ಸ್ಟಾರ್ಟ್ ಮಾಡ್ತೀನಿ 7 days 7 days ಇಗ್ಲ 2 ಅವಾರ್ಡ್ ಬರ್ತಿತ್ತಂದ್ರೆ ಆ ಅವಾರ್ಡ್ ಬರ್ತಿ ಬೊಕ್ಕ ಎಂಕಲು ಮೂವಿಗೆ ಜಪ್ಪಗ ಬಂದ್ಬಿನ ಒಂದು ಪ್ಲಾನ್ ಇತ್ತಂದ್ರೆ ಐದ ತುಂಬು ಪೂರ ಪ್ರೀ ಪ್ರೊಡಕ್ಷನ್ ವರ್ಕ್ ಮಂದೋದಿತ್ತ ಈಗಲ ಮೂವಿ ಜರ್ನಿ ಏಪ ಸ್ಟಾರ್ಟ್ ಆನಂದ್ಕೆಂಡ 2019 ಪ್ರಸಾದ್ ಕೆ ಶೆಟ್ಟಿ ಪನ್ಲೆಕ್ಕನೆ ಯಾನೊಂಜಿ ಫೋನ್ ಕಾಲ್ ಬಂದಿದ್ದೆ ರವಿರಾಜ್ ಗಾನಿಗಾಗಿ ಐತ ಸೆಕೆಂಡ್ ಕಾಲ್ ಹೋದಿನಿ ಪ್ರಸಾದ್ ಕೆ ಶೆಟ್ಟಿಗೆ ಥರ್ಡ್ ಸೂರಜ್ ಮಂಗಳೂರು ಮುಗುಲ್ 3 ಜನದ ಗೈಡೆನ್ಸ್ ಇಡ್ ಎಂಕಲು ಸ್ಟಾರ್ಟ್ ಮಂತಿನ ಸಿತಾರ ಕೋವಿಡ್ ಒಂಚೂರು ಪ್ರಾಬ್ಲಮ್ ಆದ ಎಂಕುಲವೆನ್ನೆ ಐತ ಟೀಸರ್ ಡೇ ಒಂದಾದಿತ್ತ ಐತ ಬೊಕ್ಕ ಬತ್ತಿನ ಪಿಸು ಮಾತು ಎನ್ನ ಪ್ರತಿ ಸ್ಟೇಜ್ ಇಲ್ಲ ರವಿರಾಜ್ ಗಾನಿಗ ಅವಾರ್ಡ್ ಪ್ರಸಾದ್ ಕೆ ಶೆಟ್ಟಿ ಅವಾರ್ಡ್ ಸೂರಜ್ ಮಂಗಳೂರು ಶರತ್ ಎಸ್ ಭಗತೋಟ ಮಗುಳು ಪೂರೆಲ್ಲ ಇತ್ತೇರಿ ಒಂದು ಒರಿಯಾಡ ದಾತಿನ ಸಿನಿಮಾ
ಒಂದೆಟ್ಟು ಯಾನ್ ಹೀರೋ ಪನ್ಪಿನ ಹಿಡ್ದಲ್ಲ ಏನ ಇಡೀ ಟೆಕ್ನಿಷಿಯನ್ ಆದಪ್ಪು ಇಡೀ ಟೀಮ್ ಮೊಗುಲ್ ಹೀರೋನಗುಲು ಯಾನೊಂದು ಜಸ್ಟ್ ಐತ ಫೇಸ್ ಮಾತ್ರ ಬೇದದ ಆಲತ್ತು ಏನ ಹೀರೋ ಮಲ್ಲಿನಗುಲು ಅಗುಲೆ ಯಾನೊಂದು ಕಥೆಯನ್ನು ಈಗ ಎದುರು ಪಂಡ್ರೆ ಟ್ರೈ ಮಂತೊಂದುಲ್ಲ ಈ ಮೂವಿಡ್ ಅವು ಬಿಡ್ದು ಬೇದದ ಆಲತ್ತು ನಮ್ಮ ತುಳುನಾಡು ಒಂದು ಪಾದೆರ ಉಂಡು ಈ ಚೆಂಡದ ಸೌಂಡ್ಗೆ ಎನ್ನಾಗ ಯಕ್ಷಗಾನದ ಆಸಕ್ತಿ ನಗರನ ಕಾರ್ ಪಂದರ ಶುರು ಆಪುಂಗೆ ಅಂಚೆನೆ ತಾಸದ ಪೆಟ್ಟಿಗೆ ಎನ್ನಾಗ ಪಿಲಿತ ವೇಷದ ಒಂಜಿ ಆಸಕ್ತಿ ತಿನ್ನಗಲಿಗೆ ನಲಿಮುಖ ಪಂಪಿನ ಆಸೆ ಹಾಕೊಂಡ್ಗೆ ಅಂಚೆನೆ ಈ ತುಳುವಪ್ಪೆ ತುಳುತ ಭಾಷೆ ಏನನ್ನು ಜೋರು ಲೆತ್ತಲು ಏನಕ್ಕೆ ಓಕೆ ಎಂದು ಇನಿಕ್ ತರವಾಡ ಪಂಪಿನ ಸಿನಿಮಾಡು ಇಡೆಮುಟ್ಟ ಪತೊಂದು ಬೈದೆ ಅದು ಮಾತ್ರ ತಂದೆ ನಮ್ಮ ಜಿಲ್ಲೆ ಬಾಲಿನ ತೂಪ ಅವೊಂಜಿ ಇದೆಲ್ಲ ಕೊಚ್ಚ ಕೊಚ್ಚ ಅಂದು ಪಾತಿರೊಂದು ಪುಂಡು ಪರತೊಂದು ಪೂಪುಂಡು ಗೋಡೆ ಪತ್ತದು ಉಂತರೆ ಕಲ್ಪುಂಡು ಆ ಪುರ್ತುಡು ಎಂಗ್ಳು ಸ್ಟಾರ್ಟ್ ಮಂತಿನಂಚಿನ ಪ್ರತಿ ಒಂದು ಸ್ಟೇಜ್ ಪಿಸುಮಾತು ಅದುಪಡು 7 days ಆಗುಪಡು ಉದೇನು ಪೂರ ಮಂತದು ಇನಿಕ ಆ ಬಾಲೆ ಗೋಡೆ ಬಿಡ್ದು ನಡಪರೆ ಒಂದುದುಂಡು ನಿಕುಲು ಕೈ ಅರಾದು ಪದದು ಆ ಬಾಲೆಯನ್ನು ತಾನ್ ಬಲೆ ದೆತ್ತರಂದ ಈ ತರವಾಡ್ ಸಿನಿಮಾನ ನಿಗನ ಮಟ್ಟೆಲ್ಲ ಬಾಡ್ರೆ ಎಂಕುಲು ರೆಡಿ ಉಲ್ಲ ನಿಗನ್ನ ಈ ಒಂದು ಪ್ರೋತ್ಸಾಹ ಇದ್ದನಿಂದ ಮಾತ್ರ ಈ ಪಿಕ್ಚರ್ ಏತ್ ಹಿಟ್ ಆಗೋಣಂದು ದೇವರಿಗೆ ಬಿಡ್ತೀನ ಯಾನ್ ಭಗವದ್ಗೀತೆಯನ್ನು ಒಂದು 3 ಸರ್ತಿ ಓದಿದೆ ಐಟ್ ಕಲ್ದಿನ ಒಂದು ವಿಷಯದ ಆದಂದಕ್ಕೆ ಎಂಟ ಈ ಬೇರೆ ಮನ್ಪು ಐದ ರಿಸಲ್ಟ್ ನೆಕ್ಸ್ಟ್ ಪೇಪರ್ ಮನ್ಪರೆ ಬೋಡ್ಚಿ ಐದ ರಿಸಲ್ಟ್ ತನ್ನಾತೆಗೆ ಬರ್ಕೊಂಡು ಈ ಕರೆಕ್ಟ್ ಆದ ಪ್ರಯತ್ನ ಮಂತಿತ್ತದಂಡ ಖಂಡಿತವಾದ ನಿಕ್ ಸಕ್ಸಸ್ ತಿಕ್ಕೊಂಡೇ ಪನ್ಪಿನ ಅಂಚೆನೆ ಏನೇತೋ ಸುಮಾರು ಬುಕ್ಸ್ ಓದಿದೆ ನಮಕ್ ನಮ್ಮ ಲೈಫ್ ಎಜುಕೇಶನ್ ಇಂಪಾರ್ಟೆಂಟ್ ಐತೆ ಒಟ್ಟುಗು ಪ್ಯಾಷನ್ಲ ಫಾಲೋ ಮನ್ಪ್ಲೆ ಆಂಡ ಅವು ಏನಡ್ದ ಆಪೂಜಿ ಪಂದು ಕುಲ್ಲೊಡ್ಚಿ ನಿಗುಲಡ್ದ ಆಯ್ನಾತ್ ಎಫರ್ಟ್ ಪಾಡ್ದು ಇನ್ ಕೇಸ್ ಐಟ್ ಫೇಲ್ಯೂರ್ ತಿಕ್ಕಂಡಲ್ಲ ಅವು ನಿಗನ ತಪ್ಪತ್ತು ನಿಗುಲ್ ದಾಲ ಎಫರ್ಟ್ ಪಾಡಂದೇನೆ ಇಲ್ಲಡು ಕುಲಿಯರ್ ಅಂದಾಂಡ ಐತಾತ್ ಮಲ್ಲ ತಪ್ಪು ಓಲೈಚಿ ನಿಗುಲು ಆಯ್ನಾತ್ ನಿಗನ ಪ್ಯಾಷನ್ಗೆ ಒಂಜಿ ಒತ್ತು ಕೊರ್ಲಿ ಐಟುಪ್ಪುನ ಕ್ರೇಜೆ ಬೇತೆ ಪ್ಲಸ್ 3 ಬೈದಿನಂಚಿನ ನಮ್ಮ ಪ್ರಸಾದ್ ಕೆ ಶೆಟ್ಟಿ ರವಿರಾಜ್ ಗಾಣಿಗ ಸೂರಜ್ ಮಂಗಳೂರು ಅಂಚನೆ ನಮ್ಮ DOP ಸಂದೀಪ್ ಉಡುಪಿ ರಾಜೇಶ್ ಕಲೆಂಗಡಿ ಅಂಚನೆ ನಮ್ಮ ಟೀಮ್ಡ್ ಇತ್ತಿನಂಚಿನ ಪ್ರಸನ್ನ ಶೆಟ್ರು ಸಂದೀಪ್ ಶೆಟ್ರು ಅರವಿಂದ್ ಬೋಡಾರ್ ಸರ್ ನವೀನ್ ಡಿ ಪಡೀಲ್ ಅನಿಲ್ ರಾಜ್ ಉಪ್ಪಡ ಮೀನಾದ್ ಗೋಪಿನಾಥ್ ಭಟ್ ಸರ್ ನಿಮಗೆ ವಾಯ್ಸ್ ಕೊಡ್ತೀರಿ ನಮ್ಮ ಮೂವಿಡ್ ಯಾರ ಎಂಗೋಸ್ಕರನೇ ಬೈದೀನಿ ಅವಾಗ ಗೊತ್ತಿಲ್ಲ ಆ ಸಿಚುವೇಶನ್ ಎಂಚಿರ್ತಂದ್ರೆ ಆ ಟೈಮ್ ಶೂಟಿಂಗ್ ಟೈಮ್ ಅಂದು ಥ್ಯಾಂಕ್ ಯು ಸೋ ಮಚ್ ಸರ್ ವಿಜಯ್ ಕುಮಾರ್ ಬಡಲ್ ಬೈಲ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ನಿಗನ ಆಶೀರ್ವಾದ ಏಪಲ ಇಂಚಿನ ಪಡೆ ಉಮೇಶ್ ಬಿಜಾರ್ ಸರ್ ಉಳ್ಳದು ಮುಗುಲು ಪೂರ ಎಲ್ಲ ಆಗ ನಾ ಮಾತಾ ಎಕ್ಸ್ಪೀರಿಯನ್ಸ್ ಶೇರ್ ಮಂತದ್ದು ಈ ರೀತಿ ತರವಾಡ್ ರೆಡಿ ಮಂತದ ಅಂಚೆನೆ ಈಗನ ಪ್ರತಿ ಓರಿಯನ್ನೆಲ್ಲ ಸಪೋರ್ಟ್ ಎನ್ನ ಇಡೀ ತಂಡದ ಮಿತ್ತು ಉಪ್ಪಡು ಐತೊಟ್ಟುಗು ಇನಿ 6:30 ಈವ್ನಿಂಗ್ ನಮ್ಮ ಶುಭ ಶೆಟ್ಟಿ ಪ್ರೊಡಕ್ಷನ್ಸ್ ತರವಾಡ್ ಟೈಟಲ್ ಟೀಸರ್ ದಾದ ಉಂಡು ನಿಗು ತೂಯರ ಅವು ರಿಲೀಸ್ ಆವರಂಡು ಮಾತೆಲ್ಲ ತೂಲೆ ಆಯ್ನಾತ್ ಶೇರ್ ಮನ್ಪ್ಲೆ ನೆಟ್ಟು ಯಾನ್ ಒರಿ ಬೆಂತಿನತ್ತು ಮಸ್ತ್ ಜನ ಬೆಂತೀರಿ ಏನಡ್ದು ಜಾಸ್ತಿ ಬೆಂತಿನಗುಲ್ಲ ಉಳ್ಳೇರು ಏನೋ ಕೆಲವು ಪುದರ್ನೇನ್ ಪನ್ಪೆ ಮಾತ ಪನ್ರೆ ನಡೆದ ಒಂದು ಸ್ವರೂಪ್ ಅಭಿರಾಮ್ ಅನ್ಮೋಲ್ ಸುರೇಶ್ ವಿನಯ್ ಆದಿತ್ಯ ಇಂಚಿನ ಸುಮಾರು ಪುದರ್ಗಳ ಮಿಸ್ ಆದಪ್ಪು ಎನ್ನ ಆಂಟಿನ ಒಳ್ಳೇರು ಎಂಕು ಪ್ರತಿದಿನ ದಾದ ಬೋಡವೆನ್ನು ಮಲ್ತದ್ದು ಪಾಡ್ತೀರಿ ಐತೊಟ್ಟುಗು ಶಮಾ ವಾಜಿದ್ ಆದುಪಡು ದೀಕ್ಷಾ ಭಂಡಾರಿ ಆದುಪಡು ಶುಭ್ರಾ ಶೆಟ್ಟಿ ಆದುಪಡು ಮೊಗುಲು ಎಂಗನ ಟೀಮ್ಡ್ ಪ್ರತಿದಿನ ಬೆಂತಿನ ಜನಗಳು 2 ಗಂಟೆ ರಾತ್ರಿ ಅವಡು 8 ಗಂಟೆಗಳ ಸಪೋರ್ಟ್ ಮಂದಿರು ಅಂಚಿನ ಸಂತೋಷ್ ಶೆಟ್ರಿ ರಾತ್ರಿ 1 ಗಂಟೆಗಳ ಕಾಲ್ ಮಂತ್ಗೆ ಏನೋ ಇರ್ತೀರು ಓಲ್ಲ ಇಲ್ಲಡುಲ್ಲ ತಾ ಬಿಜಯ್ ಬೋಡಿಚಿಂದು ಮಸ್ತ್ ಸಪೋರ್ಟ್ ಮಂದಿರು ಮಾತೆರೆಗ್ಲ ಉಡಲ್ ಜಿಂಗಿನ ಸೋಲ್ಮೇಲ್ ಸಂದಾವೆ ನಮ್ಮ ತುಳುಟೊಂಜುಂಡು ಹಿಂದಿ ಇಂಗ್ಲಿಷ್ ತಮಿಳ್ ತೆಲುಗು ಕಲ್ತದ್ದು ಓಲಾ ಪೋಪೆನ ಓ ಜೀವ ಓಲು ಪೋಯಡಲ ಒರಿಪರೆ ಮದಪಡ ನಿನ್ನ ಅಪ್ಪೆ ಚಕ್ಕೆಲ್ಲ ಕಾವ ಜೈ ತುಳುನಾಡು ತರವಾಡ ದೊಟ್ಟುಗು ಬೇಗೋಡು ಬರೋದಿಲ್ಲ ಮಾತೆರ್ನ ಆಶೀರ್ವಾದ ಉಪ್ಪಡು ಪ್ರತಿ ಊರಿಲ್ಲ ಚಿತ್ರಮಂದಿರಕ್ಕೆ ಬರ್ತದ್ದು ಮಾತಾ ಸಿನಿಮಾ ತೂಲೆ ತರವಾಡ ಮಾತ್ರತ್ತು ಈ ವರ್ಷ ಪ್ರತಿ ತಿಂಗಳಿಗೂ ರಡ್ ಸಿನಿಮಾ ಬರೋದುಂಡು ಮಾತೆಲ್ಲ ತೂದು ನಿಮಗೆ ಆಶೀರ್ವಾದ ಮಾಡಲಿ ಥ್ಯಾಂಕ್ ಯು ಸೋ ಮಚ್ ಅಲ್ಪಡ್ದು ಒಂದು ಆಶೀರ್ವಾದ ಬರಲಿ ಥ್ಯಾಂಕ್ ಯು ಮಿಷನ್ ನಮ್ಮ ಕಥಾನ ಜನ ಉಂಟು ನಿಖರಂತಲೇ ಬೇಬಿ ಹೆಪ್ಪೆ ಬೇಬಿಗೆ ಬೆರಳು ಬಂದ ಏನಂದಲೆ
ಸನತ್ ಶೆಟ್ಟರ್. ನಮ್ಮ ಶೋಧನ್ ಶೆಟ್ನ ನಿರಂತರವಾದ ಮಾರ್ಗದರ್ಶನ ಕೊರಪನ ಅಂಚತ್ತಿನ ಸಪೋರ್ಟರ್ ನೆಟ್ ನಮ್ಮ PV ಹೆಗ್ಡೆ ಅಲ್ಲೊಂದು ಮುಖ್ಯವಾದ ವ್ಯಕ್ತಿ ಅದೊಂದು 2 ಶುಭ ಹಾರೈಕೆ ಆಶೀರ್ವಾದದ ಪಾತ್ರ ಈ ಕಾರ್ಯಕ್ರಮಕ್ಕೆ ಖಂಡಿತವಾದ ಅಗತ್ಯ ಉಂಟು. ഞാൻ ആക്ച്വലി മസ്ത് പാത്ര ആലോചന ಮಾಡ್ತಾನೆ ಮಾತೆಲ್ಲ ಪೂರ ಪಾತ್ರಗಳನ್ನ ಒದಗಿಸಿದ್ದಾಲತ್ತು. ಎನಿವೆ ಆ್ಯಕ್ಚುಲಿ ಅಂತೆಲ್ಲ ಹೆಚ್ಚಿನಲ್ಲಿ ಪಿಕ್ಚರ್ ತೂತಿನೇ ಆಯ್ತು. ಹೆಚ್ಚಿನ ತೂತಿನ ಕಾಲಿ ಆರ್ಟ್ಸ್ ಮೂವಿ ತೂತಿನಿ ನನ್ನ ಮತ್ತು ಶೋಧನ ಬಗ್ಗೆ ಈ ಪಿಕ್ಚರ್ ತೋಡು ಒಂದು ಆಶೆ ಉಂಟು. ಈ ಪಿಕ್ಚರ್ ಕತೆ ಗೊತ್ತಿದ್ದಾಲ ಹೆಚ್ಚಿ ಅಂಡ ಒಂದು ಕತೆ ಗೊತ್ತುಂಡು ಕಾಲಿ ಶೋಧನ ಏರಿಂದು ಶೋಧನ ಅಮ್ಮೇರು ಎನ್ನ ಪಲಾಯನ ಮಗೆ ಕಿಂಜಿಡಿಂಚಿಲ್ ತೂತಿನೇ ನಾನು ಭಾರಿ ಒಂಜಿ ಆಕ್ಟಿವ್ ಭಾರಿ ಒಂಜಿ ಚಲಾಕ್ದ ಬಾಲ ಭಾರಿ ಹುಷಾರುತ್ತೆ. ಪುಟ ಯಾರು ಸ್ವಂತ ಪ್ರಯತ್ನಗಳು ಅಫ್ಕೋರ್ಸ್ ఆయన పల్లెలు నమ్మేరు పల్లె ఓకే వీడి ఫ్యామిలీ ఫుల్ సపోర్ట్ మౌతుంది ఇదంటే బತ್ತೆ దుబాయ్ పోయి దుబాయ్ పోవడంలో ఆయన మండే మాత్రం ఉంది అని పిచ్చేస్తానే బట్ ఎనీవే ఈజ్ డూయింగ్ వెరీ వెల్ బై ద గ్రేస్ ఆఫ్ గాడ్. ఐ థింక్ ఇంకా సారీ ದೇವರ ನೋಡೋಲ್ಲೇ ಮಿತ್ತು ಪ್ರಾರಂಭಿಸಿನಿ ಪಿಕ್ಚರ್ ಎಡ್ಡ ಅವಳು ಮಾತೆಲ್ಲ ಬರ್ತೂರಿ. ಥ್ಯಾಂಕ್ ಯು ವೆರಿ ಮಚ್. ಸರ್ ಮೇರೆ ಸನತ್ ಶೆಟ್ಟಿ ಐಕಳ ಸರ್ ಅವರು ವೇದಿಕೆ ಬರೋಡು. ಸನತ್ ಶೆಟ್ಟಿ ಐಕಳ ವೇದಿಕೆ ಬರೋಡು ತಮ್ಮ ಮೇಲೆ ಮಾತೆಲ್ಲ ಸ್ವಲ್ಪೇಳು ಮಸ್ತ್ ಖುಷಿಯ ಒಂದುಂಟು. ಈಗ ನಮ್ಮ ಇದ್ರುಡು ಲಟ್ಟೆ ಕಟ್ಟಿದ ತಂಕ ದರ್ಪದ ಬೆಚ್ಚನೆತ್ತಿರದ ಜಕ್ಕಡಿ ಜವಣಿ ಉಲ್ಲೇರಿ ಓ ಶೋಧನ್ ಶೆಟ್ರು ಈಗ ಜೋರು ಕುಡವರ ಕಾರ್ಯ ಜೋರು ಕೈ ಹಾಕಿ ಕೊಟ್ಟರು ಬಂದ ನಮ್ಮ ತೂನಗನಿ ಒಂಜಿ ಬಾರಿ ಪೊರ್ಲುದ ದೇಕಿದು ಕೊರೊಂದು ನಮ್ಮ ಆ ಟೀಚರ್ ತುಯ್ಯ ನಮ್ಮ ಇಂಚೆ ಬರ್ಪುಡು ಮಾತ್ರ ಒಂದು ಕಲ್ಪನೆ ಉಂಟು ಬಂದ್ರೆ ಈ ನಮ್ಮ ತುಳುನಾಡು ದುಂಬುಂಜಿ ಕಾಲಡು 33 ಕೋಟಿ ದೇವರುಗಳು ಅರತಾನ ಆಡೋದಕ್ಕೆ ಮೂಲ ಇತ್ತಿನ ದೇವಸ್ಥಾನ ಭೂತ ಧರ್ಮಸ್ಥಾನ ಬಲಕಿ ಮರ ಸ್ಥಾನ ಅದಿಗದ ಸಿರಿಬೊಲ್ಪುದಲ್ಲಿ ಬದುಕೋದಿರಕ್ಕೆ ಧಾರ್ಮಿಕತೆ ಪಕ್ಕ ಸಾಂಸ್ಕೃತಿಕತೆ ನಮ್ಮ ಉಸುಲುದೊಟ್ಟಿಗೆ ಹೊಸರಾದತ್ತಿ ನಾವು ಈ ಒಂದು ನಿಲೆಟ್ಟೆ ಕಾಡ ನೀರಿದ ಕಾಲಂಕಡೆ ಬತ್ತಿ ಬೊಲ್ಲದ ಬಲಪ್ಪುಡು ಕಡಲ ಕರೆತ ಪಟಿದಿಂಜಿನ ಗಾಳಿಗೆ ಅಲಂಕೊಂದು ತುಳುನಾಡದ ಪಜ್ಜಿಮೂರಿ ಸಾದಿ ಬೀದಿನ ಪೊಪ್ಪಿನ ಕಣ್ಣಲೆಲ್ಲ ಲೆತ್ತು ತೆರದ ಇಂಜಿ ಒಂದು ಪಿಚ್ಚಿನ ಪೊರ್ಲ ಪುಲಿಕೆದ ಪುರ್ತುಡು ಇಲ್ಲಿ ಬಾರಿ ಪೊರ್ಲ ಗಂಟದ ಒಂಜಿ ತರವಾಡಿನ ನಮ್ಮ ಎದುರು ಕಾಣದಿರಿ ತರವಾಡು ಪಂಡ ಕುಟುಂಬ ಪಂಡ ನವ ಪಂದೆ ಒಂಜಿ ನಮ್ಮ ದುಂಬುದಾಗ ಗಟ್ಟಿ ಮಲ್ತು ಕೊಡ್ತೇರಿದ ಪಂಡ ನಮ್ಮ ನಮ್ಮ ಪ್ರತಿ ವರ್ಷ ನಮ್ಮ ಬೂತದ ಮಲ್ಪುಣ ಬಂದು ನಮ್ಮ ಕುಟುಂಬ ಮಲ್ತೊಂದಿಲ್ಲ ನಮ್ಮ ಕುಟುಂಬಾಧಿಕಾರದ ಸತ್ಯ ಏರಿದಕ್ಕೆ ಪಂಜುರ್ಲಿ ಒಂಜಿ ಮರ್ಕೆಡ್ ಪಂಜುರ್ಲಿ ಬೆದ ಬೆದ ಮರ್ಕೆಡ್ ಬೆದ ಬೆದ ಉಂಡು ಇಂಥ ಈ ತರವಾಡು ದಾದಾಪು ಗಂಡ ಪೂರೆಲ್ಲ ಒಂಜಿ ದಿನ ಒಟ್ಟು ಸೇರಿದು ಒಂಜಿ ತರವಾಡದ ಕುಟುಂಬ ಹೋಗಿ ದೈವ ಹೋಗಿ ಸೇವೆ ಮಾಡ್ಕೊಂಡು ಮಾಗ ಬೊಗ ಮಲ್ಪ ಒಂದು ನಮ್ಮ ತರವಾಡು ಒಂದು ನಮ್ಮ ಕುಟುಂಬ ಇಲ್ಲಿ ಸೈತಿನ ಅಮೆಸೂತ ಗಾವಡು ಪಕ್ಕೊಂಜಾವಡು ನಮ್ಮ ನೆತ್ತಿಯನ್ನು ಪುಟ್ಟದ ವೈದ್ಯರು ಹೇಳ್ತಾ ಅವ್ರು ತರವಾಡ ಹಾಕೊಂಡು ಅಂತ ಹೇಳಿದ್ರೆ ಬಾರಿ ಪೊರ್ಲದ ಪುದರ್ ಕೊಡ್ತಾರೆ ಐಕ್ ಕೊಡೋದು ಮಲ್ಲ ಸ್ವಲ್ಪ ಸಂದೇಶ ಮಲ್ಪ ಮಾತಾ ಇಡೀ ಟೀಮು ಅಂತ ಹೇಳಿದವರ ನನವರ ಈ ಫಿಲ್ಮ್ ಬೊಕ್ಕರ ಬಾರಿ ಪೊರ್ಲುಡು ಬಾರಡು ನಮ್ಮ ಅಮೆ ಸೂತಗ ನನೊಂಜಿ ಬುಕ್ ಪೂರ ಇತ್ತಿರಲ್ಲ ನಮ್ಮ ಉಡಲ್ದ ಉಲಾಡ್ತಿತ್ತಿರ ಚಿತ್ತಿರ ನಮ್ಮ ನೆತ್ತಿರ್ದ ಒಂಜಿ ಸಂಬಂಧ ಅಂದು ಪಲೊಂದು ಕಡತುಂಜಿ ಪಾತ್ರ ಬಂದರೆ ಅಪ್ಪೆ ಮಟ್ಟಿಡು ತೂಕಿ ತೊಟ್ಟಿಡು ಬಲತ್ತು ಜೋಗುಲು ನಮ ತೊಡುವೇರು ಬಲಕ್ಕೆ ನಡಕಿಡೆ ತುಳುವನ್ಮನ ನೆಗೆದು ತೋಜಿದ್ದು ಎಲ್ಲಿಡೆ ಉಡಲು ತಿಂದಿದೆ ಬರೆ ಒಡುವುದು ತುಡರ್ ಪೊತ್ತದ ಕಾತುಗಳುಂಡ ಎದುರು ಬರ್ಪುಡು ದೋಲು ತಂಬರ ನಲ್ಕೆ ಗಗ್ಗರ ಯಕ್ಷಗಾನದ ಬಣ್ಣ ತೆಚ್ಚಿದ ಬಿಂಬಲು ತುಳುನಾಡದ ಪೊರ್ಲದ ಕಲಿಕುಲು ಮಾತಾಡಿಗಳು ಅಷ್ಟೊಂದು ಪಾತ್ರ ಲಾಸ್ಟ್ ಇದ್ದೀನಿ ಒಂದು ಜೋರಾದ ಕೈ ತಟ್ಟಿದ ಗೌರವವನ್ನು ಕೊಡೋದು ಅಂಚೆ ನಮ್ಮೊಟ್ಟಿಗೆ ಉದ್ಯಮಿಗಳು ಸನತ್ ಶೆಟ್ರೆಲ್ಲ ಜೊತೆ ಆಗ್ತಾರೆ. ಸನತ್ ಅಣ್ಣೆ ಬರೀ ಯುವ ಉದ್ಯಮಿಗಳು ಅವರಿಗೆ ಗೌರವವನ್ನು ಸಲ್ಲಿಕೆ ಮಂತೊಂದಲ್ಲ ವೇದಿಕೆ ಇಡ್ತಿನ ಮಾತೇ ಇಲ್ಲ ಗೌರವವನ್ನು ಕೊರಡು KK ಪೇಜ್ ಅವರ ಮೇರೆಗೆ ಅಂಚೆನೆ PB ಹೆಗ್ಡೆರಿಗ್ಲ ಗೌರವವನ್ನು ಸಲ್ಲಿಕೆ ಮಾಡ್ಕೊಡು. ಅಂಚನೆ ಲಾಸ್ಟ್ದ ಒಂದೇ ಕೆಲಸ ಬಾಕಿ ಬರ್ತದೆ ಕಡೆ ಸ್ಟೋರಿ ಪಾಡ್ದಾಗ ನಿಕಲ್ಲ ಪಂದುತ್ತೆ ಸುರುಕು ಕಾರ್ಯಕ್ರಮದ ಸುರುಕು